ಪುಟಾಣಿಗಳು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ನಮಸ್ತೆ ವೀಕ್ಷಕರೇ, ಕಿಲ್ಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ 8 ಗಂಟೆಗೆ. ಅಂಡ್ ಮಕ್ಕಳಂತೂ ರೆಡಿ ಇದ್ದಾರೆ ನನ್ನ ಜೊತೆ ಮಾತಾಡ್ಲಿಕ್ಕೆ. ಅಂಡ್ ಇವ್ರ ಹೆಸರೇನು? ನಿಮ್ದು? ತನುಷ್. ಅಂಡ್ ನಿಮ್ಮ ಹೆಸರಿಗೆ? ಮಾಧ್ವಿ. ನಿಮ್ಮ ಹೆಸರಿಗೆ? ಓಕೆ, ಪ್ರಥಮ್. ಓಕೆ, ಪ್ರಕಾಶ್ ಕೂಡ ರೆಡಿ ಇದ್ದಾರೆ, ಮಾಲತಿ ಕೂಡ ರೆಡಿ ಇದ್ದಾರೆ, ವಿಜಯ್ ಪ್ರಕಾಶ್ ಕೂಡ ರೆಡಿ ಇದ್ದಾರೆ. ನೋಡೋಣ ಏನೆಲ್ಲ ಮಾತಾಡ್ತಾರೆ ಅಂತ. ಬನ್ನಿ. ಹಾಯ್. ಏನಪ್ಪ ಇದ್ದಾರೆ? ತನುಷ್ ಕೆ ಕೋಟ್ಯಾನೆ. ಒಲ್ಪ ಹಿಡಿದಿರ್ನ ಇಲ್ಲ ಒಲ್ಪ ಇರ್ನ ಇಲ್ಲ ಕಡೆಕರಿ ಕಡೆಕರ್ ಒಲ್ಪ ಬರ್ಪುಂಡು ಅಂಬಲ್ಪಾಡಿ ಬರ್ಪುಂಡು ಅಂಬಲ್ಪಾಡಿ ಒಲ್ಪ ಬರ್ಪುಂಡು ಕಡೆಕಾರ್ದ ಬರಿಟ್ ಕಡೆಕಾರ ಐತೆ ಒಲ್ಪ ಬರ್ಪುಂಡು ಮಂಡೆ ಒಟ್ಟಾರೆ ಅದೇ ಅಂಬಲ್ಪಾಡಿದ ಬರಿಟ್ ಅದೇ ಕರೆಕ್ಟ್ ಈ ಉಪ್ಪುನ ಒಲ್ಪ ಅಂಬಲ್ಪಾಡಿದ ಬರಿಟ್ ಕರೆಕ್ಟ್ ಕಡೆಕಾರ್ದ ಬರಿಟ್ ಏರುಪ್ಪುನು ಅಂಬಲ್ಪಾಡಿ ಶಾಲೆ ಒಪ್ಪಲ್ಲಿ ಅಂಬಲ್ಪಾಡಿಯಾ ಅಂದ ಓಕೆ ಇನ್ನ ಪುದರ್ದ ಧ್ಯಾನ ಇನ್ನ ಪುದರ್ಗೆ ಇನ್ನಿಜ್ಜಿ ತನುಷಾ ಓಕೆ ಬಕ ಬೇತ ವಿಶೇಷ ಪುರ ನೋಡಿ ದೀಪಾವಳಿ ಬರ ಗಮ್ಮತ್ತೆ ಏತ್ ಪುರ ಪಟಾಕಿ ಬಿಡ್ತಾರೆ ಮಸ್ತ್ ಬಿಡ್ತಾರೆ ಇರ್ನ ಅಂಗಡಿ ಉಂಡೆ ಮಸ್ತ್ ಬಿಡ್ರೆ ಅಂದೆ ಅಂದೆ ಬಕ್ ಬಿಡ್ತಿಜಾರ ಬಕ ತಿನ್ಯಾ ಬಕ ಬುಡ್ನಿ ಓಕೆ ತಿನ್ನತ್ತೆ ಬುಡ್ನಿ ಓಕೆ ಸೊ ಈ ರೀತಿ ಏರ್ ಪುರ ಬೈದಿರಿ ಇಲ್ಲಾರ್ದು ಇಡೇ ಏರ್ ಬೈದಿರಿ ಬಕ ಬಕ ಆಂಟಿ ಓಕೆ ಅಮ್ಮ ಚಿಕ್ಕಮ್ಮ ಆಂಟಿ ಅಂದೆ ಓಕೆ ಸೊ ಮೇರೆ ಏರ್ ಗುರ್ತೊಂಡೆ ಆನೆ ಆನ್ವಿ ಓಕೆ ಆನ್ವಿ ಏನಾಡ ಪಾತ್ರ ಅಂತ ಒಂದೇ ಓಕೆ ಇದು ಪುತ್ರ ನಿಂಚ ಮಾಧ್ವಿ ಮೇರ್ ಬಗ್ಗೆ ಆನ್ವಿ ಮಂಡರೆ ಚೂರು ಮಿಸ್ ಅಂಡರೆ ಈಗ ಚೂರು ಮಿಸ್ ಅಂಡ್ ತೊಂದರೆ ಇಜ್ಜಿ ಮಾನ್ವಿ ಅತೆ ಮಾಧ್ವಿ ಓಕೆ ಮಾಧುವಿ ಓಕೆ ಎತ್ತನೇ ಕ್ಲಾಸ್ ಇರೆ ಯುಕೆಜಿ ಓ ಸ್ಕೂಲ್ ಇರೆ ಗುಂಡಿಬೈಲ್ ಸ್ಕೂಲ್ ಉಂಡೆ ಅಂದೆ ಇರ್ನ ಇಲ್ಲ ಅಲ್ಪ ನಿಟ್ಟೂರೇ ಓಕೆ ನಿಟ್ಟೂರ್ ಅಲ್ಪ ಅಲ್ಪ ಗುಂಡಿಬೈಲ್ ಅವೇ ಗುಂಡಿಬೈಲ್ ಅಲ್ಪ ನಿಟ್ಟೂರ್ ಓಕೆ ನಿಟ್ಟೂರ್ ಅಲ್ಪ ಗುಂಡಿಬೈಲ್ ಅಲ್ಪ ನಿಟ್ಟೂರ್ ಅಲ್ಪ ಗುಂಡಿಬೈಲ್ ಅದೇ ಗೊತ್ತುಂಟು ನಕ ಓಕೆ ಏರಿ ಲಿಪ್ಸ್ಟಿಕ್ ಬಾರ್ದಿನಿ ಅಮ್ಮ ಬಾರ್ದಿನಿ ಅದೇನು ಈ ತುಂಚೂರು ಬಾರ್ದಿನಿ ದೃಷ್ಟಿಗ ಅವ್ ಮೂಲ ಬಾಣ್ಣತ್ತೆ ದೃಷ್ಟಿ ಬಿಟ್ಟು ಇಡೀ ಏರ್ ಬಾಣ್ ನೀವು ಒಂದು ಏರ್ನ ದಾಸವಾಲ ಇರ್ನೇನೆ ಓಕೆ ಇರ್ ಪದ್ಯ ಪುರ ಅನ್ಪರ್ಗೆ ಅಂದೆ ಡೈಲಿ ಕಾಣಲಕ್ಕದ್ದು ಪದ್ಯ ಅನ್ಪರ್ಗೆ ಇಲ್ಲಾಡು ಓ ಪದ್ಯ ಅನ್ಪರ್ ಅವ್ ರಾಗ ನೀರ್ನ ಓಕೆ ಮಮ್ಮಿ ಡ್ಯಾಡಿ ಆ ಪದ್ಯ ಪಕ್ಕ ಅನ್ಪ ಇದು ಪನ್ಲೆ ಹೆಂಗೇನು ಓಕೆ ಡ್ಯಾನ್ಸ್ ಪುರ ಮನ್ಪೋರ ಡ್ಯಾನ್ಸ್ ಪುರ ಮನ್ಪರ್ಗೆ ಓ ಡ್ಯಾನ್ಸ್ ಮಾಡ್ದಾರ ಲಾಸ್ಟ್ ಸ್ಕೂಲ್ಗೆ ಡ್ಯಾನ್ಸ್ ಮಾಡ್ದಾರ ಓ ಡ್ಯಾನ್ಸ್ ಮಾಡ್ದಾರ ಒಡಿ ಜಾನತೆ ಓಕೆ ಹೆಂಗ್ ಪಕ್ಕ ಡ್ಯಾನ್ಸ್ ಮಾಡಿ ತೋಜೋಡು ಓಕೆ ಒಂದೇರಿ ಅವನ ಫ್ರೆಂಡ್ ಒಂದೇ ಏರು ಅರ್ನ ಬುದರ್ದದಿ ಗೊತ್ತೆ ಫ್ರೆಂಡ್ ಬುದರ್ ಗೊತ್ತು ಜೀರೆಗೆ ಶೇ ಅರ್ನ ಬುದರ್ದದಿ ಪ್ರಥಮ ಇರೆಗೆ ಇಂಚ ಗೊತ್ತು ಅಜ್ಜಿ ಎರಡೆ ಕೇಳಿ ಎಂತ ಹೆಸರು ಎಂತದ ಕೇಳಿ ಗೊತ್ತು ಜಾ ಕೇಳಿ ಯಾರನ್ನ ಬುದರ್ದದಿ ಕೇಳಿ ಪ್ರಥಮ್ ಓಕೆ ಏರ್ನ ಪುದರ್ದದಿ ಪ್ರಥಮ್ ಓಕೆ ಪ್ರಥಮ್ ಬಗ್ಗೆ ಎಂಚೊಲ್ಲರು ಲೇಕ್ಲೆ ಓಕೆ ಸೊ ಏರೆ ಎತ್ತನೇ ಕ್ಲಾಸ್ ಅಂದಂತೆ ಕರೆಕ್ಟ್ ಅಂಬಲ್ಪಾಡಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಅಂದ ಎತ್ತನೇ ಕ್ಲಾಸ್ ಇರಿ ಎತ್ತನೇ ಕ್ಲಾಸ್ ಯುಕೆಜಿ ಓಕೆ ಇರ್ನ ಕೆಜಿ ಇರ್ರಿ ಇರ್ ಎತ್ ಕೆಜಿ ಇಲ್ಲರು 5 kg ಉಪ್ಪು ನೀರು ಸಾಧ್ಯ 5 kg ಈ ಟೈಸನ್ ಕೋರ್ಲೆ ಕಾಲ್ಪೋರ್ ಮಾರ 5 kg ಎತ್ತಿ ಇರ್ ಜಾಸ್ತಿ ಮಾಡಿ 15 ಇರೋ ಮೊಟ್ಟೊಲ್ಲರಿ ಅದೇ ಓಕೆ ಸೊ ಇರ್ನ ಕೂಲಿ ದಾನೆ ಇಂಚಾತೀನಿ ಪಲ್ಲೆ ಇರ್ನ ಕೂಲಿ ದಾನೆ ಇಂಚಾತೀನಿ ಚಾಕ್ಲೇಟ್ ತಿನ್ನಿ ಅದು ಎತ್ತಿನ ಬರು ಚಾಕ್ಲೇಟ್ ಯಾನ್ ಮಸ್ತ್ ತಿಂತ ಒಳ್ಳೆ ಅಬ್ಬೆ ಬನ್ನಿ ಮಸ್ತ್ ತಿನ್ನಿ ಎತ್ತಿನ ಯಾಣಲ್ಲಿ ಇರ್ನ ಕೂಲಿ ದಾಲ ಅಂತ ಜೊತೆ
ಕೂಲಿಗೆ ದಾದ ನಿಕ್ಕು ಲ್ಯಾಮಿನೇಷನ್ ಮಲ್ದಾರ ಓಹೋ ಅಪೂರ್ ಬೋತನದೆ ಪಾಪ ಮೆರ್ನ ಚಾಕ್ಲೇಟ್ ತಿಂದು ಕೂಲಿ ಎರ್ರಾಟದ್ರಿ ಚಾಕ್ಲೇಟ್ ತಿನ್ ಬರೀರಿ ಚೂರ್ ಚೂರ್ ತಿನ್ ಬರೀ ನೀವು ಚೂರ್ ಚೂರು ಈ ನಮ್ನಿ ಹೋತು ನಮ್ಮ ಹ್ಯಾಪಿ ಬರ್ಡೇ ಅಪ್ಪನ ಮಸ್ತ್ ಚಾಕ್ಲೇಟ್ ತಿನ್ಪ ಓಕೆ ಅಂಬಲ್ವಾಡಿ ಓಲ್ ಅಂಬಲ್ವಾಡಿಡಾ ಬಕ್ಕ ಬಕ್ಕ ಓಲ್ ಅಂದ ದಾನೆ ಬೇನೆ ಓದೇವೆ ಇರಿಗೆ ಕುಟ್ಟು ನಮ್ಮ ಹೇಗೆ ಅವು ಯಾನ ಕೂಲಿ ಮುಟ್ಟಿದ ಅವು ಕೈ ಕುಟ್ಟಿದ போய் ಓ ದೇವ ಇರೆ ಕೂಲಿ ಮುಟ್ರೆ ಪೋನಕ ಅವ ಹಾಕದು போய் ನತೆ ಅಂಚ ಅಂಚ ಇದು ಕೂಲಿಗೆ ದಾಲ ಅಂತ ಪೆಟ್ಟು ಮಿನಿ ಆತ್ ನಿಜತೆ ಇಜ್ಜತೆ ಸರಿ ಉಂಟತಿ ಕೂಲಿಗ ಇರೆ ಚಾಕ್ಲೇಟ್ ತಿನ್ಪರ ಮಸ್ತ್ ತಿನ್ಪರ ಇದು ಹ್ಯಾಪಿ ಬರ್ತ್ಡೇ ಇಟ್ರ ಮಾತ್ರ ಓಕೆ ಓಕೆ ಇದು ಯಾನ್ ಚಾಕ್ಲೇಟ್ ಕೊಂಡು ತಿನ್ಪರ ಇದು ಎನ್ನ ಹ್ಯಾಪಿ ಬರ್ತ್ಡೇ ಅತ್ತದೆ ಎಂಜ ತಿನ್ಪರ ಇರೆ ಬರ್ಚದೆ ಹ್ಯಾಪಿ ಬರ್ತ್ಡೇ ತಿನ್ಪು ಅವೇ ಅವೇ ಎನ್ನ ಹ್ಯಾಪಿ ಬರ್ತ್ಡೇ ಲೇಟ್ ಉಂಟು ಯಾಕೆ ಕೊರ್ಪುಜಿತ್ತೆ ಅವೇ ಸೊ ಇರೆ ಯಾಪ ಬರೋ ಚಾಕ್ಲೇಟ್ ತಿನ್ಪರ ಹ್ಯಾಪಿ ಬರ್ತ್ಡೇ ಮಾತ್ರನಾ ಹ್ಯಾಪಿ ಬರ್ತ್ಡೇ ಹಾ ಓಕೆ 3 ಯಾನ್ ಮಸ್ತ್ ತಿನ್ ಕರೆಕ್ಟ್ ಇರೆ ಮಸ್ತ್ ತಿನ್ಪರ ಗೊತ್ತು ನಿಮಗೆ ಆಡಲಿಲ್ಲ ಇಲ್ಲ 4 ಚಾಕ್ಲೇಟ್ ಓ ದೇವ ಇಲ್ಲ 4 ಚಾಕ್ಲೇಟ್ ಮಲ್ಲ ಮಲ್ಲ ಚಾಕ್ಲೇಟ್ ಇದೆ ಬಕ್ಕ ಅಮ್ಮ ಡೈರಿ ಮಿಲ್ಕ್ ಪದಾರ್ ಪೇರ್ ಮಲ್ಲ ಅಂದ ದಾದ ಅಮ್ಮ ಮಲ್ಲ ಡೈರಿ ಮಿಲ್ಕ್ ಪದಾರ್ ಇತ್ತೆ ಪತ ಇದ್ದೀರಿ ಇಜ್ಜಿ ಇನಿ ಕೊರುವೇರಾ ಡೈರಿ ಮಿಲ್ಕ್ ಇನಿ ಚಪ್ಪಲ್ ಗೆತ್ ಕರ್ಪಿನ್ ಚಪ್ಪಲ್ ತಿನ್ರ ಓ ದೇವ ಇತ್ತ ಡೈರಿ ಮಿಲ್ಕ್ ಕೊರೊಂದಿತ್ತೀರಿ ಇತ್ತೆ ಕೂಡ ಚಪ್ಪಲ್ ತೆತ್ತು ಕೊರೊಂದಿಲ್ಲರಾ ತಿನ್ರ ಚಪ್ಪಲ್ ತಿನ್ರ ಬಕ ಪಾಡ್ರೆ ಆ ಬಾಡ್ರೆ ಈ ಡೈರಿ ಮಿಲ್ಕ್ ದಡಿ ರಬಕ ಚಪ್ಪಲ್ ಕಂತಾನೆ ಅನ್ಬಕ ಕನ್ಫ್ಯೂಸ್ ಆಪ್ಜಾ ಓಕೆ ನೀರಿತ್ತೆ ಚಪ್ಪಲ್ ಹೂ ಚಪ್ಪಲ್ ಕಿತ್ತು ಕೊಡ್ತೀರಿ ರೇವಿ ಬೆಲ್ಟ್ ಚಪ್ಪಲ್ ಬೆಲ್ಟ್ ಚಪ್ಪಲ್ ಹಾ ಬೆಲ್ಟ್ ಚಪ್ಪಲ್ ಅದೇ ಓಕೆ ಬೆಲ್ಟ್ ಚಪ್ಪಲ್ ಎಡ್ಡಂಡೆ ಬೆಲ್ಟ್ ಚಪ್ಪಲ್ ಹೂ ಕಲರ್ ಪಿಂಕ್ ಪಿಂಕ್ ಓಕೆ ಒಂದಲ ಪಿಂಕ್ ಅವಲ ಪಿಂಕ್ ಓದ್ಯಾವ ಇನ್ನು ತಾನೆ ಪಾಡ ಬೈತಾರೆ ಆ ಪಿದೇಡ್ ಬಿಡ್ತಾರೆ ಚಪ್ಪಲ್ ಚಪ್ಪಲ್ ಪಾಡ ಬೈತಾರ ಎಜ್ಜ ಕಾಲಿಗರಡ ಹೊಸ ಚಪ್ಪಲ್ ಬಂದ ಅಂಚದೆ ಓಕೆ ಇರೇಗೆ ಚಪ್ಪಲ್ ತೆತ್ಕೊಳ್ಪಿಜಾರ ಇರೇ ಚಪ್ಪಲ್ ತೆತ್ಕೊಳ್ಪಿಜಾರ ಈ ಹೆಚ್ಚಿನ ವಿಷಯ ಓ ಪೊಸತ್ತೆ ಒಂದು ಪೂರ ಪೊಸತ್ತೆ ಆ ಪೂರ ಪೊಸತ್ತೆ ಇದೊಂಚೂರು ಪರತ್ತದ ಅದೇ ಓಕೆ ಅದೇ ಎಂದಿತ್ತೆ ಇರೇ ಚಪ್ಪಲ್ ತೆತ್ಕೊಳ್ತಿಜಾರ ನಿಜ ಇರೇ ಚಪ್ಪಲ್ದಾಗ ಎತ್ಕೊಳ್ಪಿಜಾರ ಹೆಂಗೆ ಗೊತ್ತು ಇರ ಅಲ್ಪ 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 ಬುಡ್ದು ಬರ್ಪಾರ ಅಂದದೆ ಅದೇ ಓಕೆ ಅದು ಇರ್ನ ಕೂರಿದಾನೆ ಕಲರ್ ತಾನೆ ಅಂಚ ಅದು ಪೇಂಟ್ ಹಾಕಿದೀನಿ ಇದು ಬಕ ಚಾಕ್ಲೇಟ್ ಅತಿ ಓಕೆ ಇರ್ನ ಕ್ಲಾಸ್ ಟೀಚರ್ ಇರು ಕ್ಲಾಸ್ ಟೀಚರ್ ಇರು ಇರ್ನ ಕ್ಲಾಸ್ ಟೀಚರ್ ಅಶ್ವತ ಅಶ್ವತ ಅವೇ ಅಕ್ಷತ ಅದೇ ಅಕ್ಷತ ಎನ್ನ ರಣಿತಾ ಬಾಕ ರಾಜೇಶ್ ಸರ್ ಯಾರು ಅನಿತ ಬೇಕಾರೆ ರಾಜೇಶ್ ಸರ್ ಏರಿ ಅವ್ರು ರಾಜೇಶ್ ಸರ್ ರಣಿತಾ ಬಾಕ ರಾಜೇಶ್ ಸರ್ ರಾಜೇಶ್ವರಿ ರಾಜೇಶ್ ಸರ್ ರಾಜೇಶ್ ಸರ್ ರಾಜೇಶ್ ಸರ್ ಸಾರಿ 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 ರಾಜೇಶ್ ಸರ್ ಅದೇ ಟೀಚಿಂಗ್ ಪೂರ ಮಲ್ಪೇರೆ ಎಡ್ಡೆ ಪಾಠ ಮಲ್ಪೇರೆ ಎಡ್ಡೆ ಪಾಠ ಇರ್ನ ಟೀಚರ್ನ ಬುತ್ತರ್ದೆ ಸೌಮ್ಯ ಟೀಚರ್ ಅಂದೆ ಸೌಮ್ಯ ಟೀಚರ್ ಇರ್ ಬಾರಿ ಜೋರಿಗೆ ಕ್ಲಾಸ್ ಪೂರ ಅಂದ ನಿಜ ಸತ್ಯವನ್ನೇ ಹೆಂಗ್ ಗೊತ್ತಾಗ್ಬಿಡು ಸತ್ಯದ ಅವನ್ನೇ ಮೇದು ಹೆಂಗ್ ಬಂತೀರಿ ಯಾರು ಟೀಚರ್ ಬಂತೀರಾರಿ ಅಕ್ಕ ಧನುಷು ಬಕ್ಕ ಧನುಷ್ ಅತೆ ಧನುಷು ಬಕ್ಕ ಪೂರ್ಣಿಮಾ ಇರ್ನ ಪೂರ್ಣಿಮತೆ ಮಾಧ್ವಿ ಬರ್ಪೇರು ಬಕ್ಕ ಅರ್ನ ಪುತ್ರ ಪ್ರಕಾಶ್ ಐತೆ ಪ್ರಥಮ್ ಓ ಪ್ರಥಮ್ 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 ಪುರ ಬರ್ಪೇರು ಅಪ್ಪ ಬಾರಿ ಜೋರ್ಲಿರಿ ಎರಡು ಪುರ ಕೇನ್ಲಿ ಅಂದೆ ಅಜ್ಜ ಧನುಷ್ ಇರ್ ಜೋರದೆ ಬಕ್ಕ ಮರಣೀರ್ ಒಂದು ಚಾಕ್ ಪುರ ದಕ್ಕದವ್ರಿಗೆ ಒಂದು ಒಂದಕ್ಕೆ ಪುರ ದಕ್ಕದವ್ರಿಗೆ ಒಂಜಿ ಬಲ್ಬ್ ಪುರ ಪುಡದವ್ರಿಗೆ ಮಿತ್ತು ಬೋದು ಪುರ ಸತ್ಯ ಮನೇಲಿ ಹೆಂಗ್ ಗೊತ್ತು ಬಲ್ಬ್ ಪುರ ನಮ್ಮ ಟೀಚರ್ನ ಕೈಟೆ ಕೊರಿಯರು ತಗೊಳ್ಳಿ ನಿಮ್ಮ ಬಲ್ಬ್ ಒಂದು ಈಚೆ ಪಕ್ಕದ ಹೇಳ್ತೀನಿ ಪಕ್ಕ ಅಡ್ಡಾಗಿ ಅಂತ ಟೀಚರ್ ಏನಾಡ ಬನ್ನಿ ತಾನು ಅವನು ಬಾ ಅವ್ರು ಜೋರಿದ್ದಾರೆ ಹೋಗ್ತಾರೆ ಮಿತ್ತು ಹೋಗ್ತಾರೆ ಕರೆಕ್ಟ್ ಜೋರಿದಾದ போய் ನೀರು ಓ ಇದು ಜೋತಾರೆ ಮಿತ್ತು ಬರುತ್ತೆ ಬಕ ತಿರ್ತಿರ್ದೆ ಬಕ ಎಂಚಗೆತ್ತಿನೋ ಬಲ್ಬ್ ಎಂಚಗೆತ್ತಿನ ಬಕ ಬಲ್ಬ್ ಗೇರಿ ಬಕ ಶೋಕಾಪು ಓ ಶೋಕಾಪುಡು ಶೋಕವು ಶೋಕಾತ್ ಅವೇ ಶೋಕಾಪುನತೆ ಅಂಚಪುರ ಮಲ್ಪರ ಬಲ್ಲಿ ಅವೇ ಅನ್ನೊಂದು ಈರ್ ಮುಟ್ರೆ ಪೋಡ್ಚಿ ಅವೇ ಮುಟ್ರೆ ನಾನು ಈರ್ ಗ್ಯಾರಂಟಿ ಈರ್ ಹೆಚ್ಚಿನ ಅಂಶ ಅದನ್ನ ತಪ್ಪು ಮಾಡಿದಾರೆ ಮೊರಣಿ ಮೊರಣಿ ಶಾಲೆದಲ್ಲಿ ಅಲ್ಪ ಪೂತ ಚಟ್ಟಿ ಇತ್ತನತೆ ಅವನ್ ದಕ್ಕದರಿಗೆ ಅಂದ ಸತ್ಯ ಬಲ್ಲೆ ಮಾಡಿ ಮೇರ್ತು ಈ ರತಿ ಅಲ್ಪತ್ತೀನಿ ಅಲ್ಪ ಚಟ್ಟಿ ಅಲ್ಪ ಕರೆಕ್ಟಾ ಪೂತ ಅಲ್ಪ ಈರ್ ಬನ್ನಿ ದಕ್ಕದೆ ಮಣ್ಣಿ ಏನಾಡ ಬತ್ ಬಂಡಾರಿ ಅವತ್ತು ಕುಡಂಜಿ ಬನ್ನಿ ಅದೀರಿ
ಕುಡಿದು ಬಂತು ಬಂತಿಜ ಓಕೆ ಓಕೆ ಆವಡೆ ಇರಿಗಿತ್ತೆ ಕಾಂಡೆ ದಾದೆ ತಿಂಡಿ ಕಾಂಡೆ ದಾದೆ ತಿಂಡಿ ತಿಂಡಿ ದಾದೆ ಮಲ್ದಿರ ಅಮ್ಮ ದಾಲ ಮಲ್ದಿರ ತಿಂಡಿ ದಾದಿ ಎಂಕ ದೋಸೆ ಮಂದೆ ಓ ಇರಿಯಾಗ ದೋಸೆ ಮಲ್ದಿರಿ ದೊಡ್ಡ ಮಂದಿನಿ ದೊಡ್ಡ ಮಲ್ದಿನಿ ಅಮ್ಮಗ್ ತಾನೆ ಅಮ್ಮಗ್ ದೋಸೆ ಮಲ್ದಿಜರ ಅಮ್ಮ ಮಲ್ದಿಜೀರಿ ದೋಸೆ ದಾನೆಗೆ ಆ ಕೆಲಸ ಬೋಪಿರಾ ಓಲ್ಗೆ ಕೆಲಸ ಮೆಡಿಕಲ್ ಅಂದೆ ಪಾಪ ಕಾಂಡಲ ಕುತ್ಪುರ ಪೂಡುತ್ತೆ ಅಂಚೆ ದೋಸೆ ಅಜ್ಜಿ ಮಲ್ಪನತೆ ಆರು ದೋಸೆ ಮಲ್ಪೇರ ಅಮ್ಮ ಏತ್ ಮಲ್ಪೇರ್ ದೋಸೆ ದೊಡ್ಡ ಹಾಸ್ಪಿಟಲ್ ಉಪ್ಪನ ಅಮ್ಮ ಮನ್ಪು ವಾಪ ಸೇದ ದೊಡ್ಡ ಐತಿ ಉಲ್ಪೊಲ್ಲೇರಿ ಹುಷಾರುಲ್ಲೇರಿ ಅಂದ ಓಕೆ ಅರೆ ಕಾರ್ಬಾನ ದೊಡ್ಡ ಕಾರ್ಬೇನೆ ದೇವಾ ಇತ್ತೆ ಇಂಚೋನ್ ಕಾರ್ಬೇನೆ ಗಣಾತನ್ ಅಂದ ಈರ್ ಎಣ್ಣೆ ಪುರ ಪೂಜುವರೆ ಜಾರೆ ಪೂಜಂಬೆ ಈರ್ ಪೂಜುಡತ್ತೆ ಕಾರ್ಗೆ ಆರ್ ಕೇಂದ್ರ ಜರ ಚೂರು ಪೂಜೆ ಮಗ ಅಂದೆ ಈ ಎಲ್ಲೆಡ್ ಬಕ್ಕ ಆಡ ಪನ್ಪೆನ್ ಇಂಚೂರು ಪೂಜಾಲೆ ಅಂದಿ ಪೂರ್ಣಿಮಾಡ ಓಕೆ ಓಕೆ ಆರಡ ಪೂಜಾರ ಪನ್ಪೆ ಅಂಚ ಪನ್ಪೆ ಅವಂದೆ ಈರ್ ಪೂಜುಡು ಅವೇ ಮಂಡೆ ಕತ್ತೆ ಕಾರ್ಗೆ ಅವೇ ಪನ್ಪರತೆ ಓಕೆ ಇದು ಹುಷಾರಲ್ಲತೆ ಏನಿದಾದೆ ಕಾಂಡಿದಾದೆ ಇಲ್ಲ ತಿಂಡಿದಾದೆ ದೋಸೆ ದೋಸೆ ಬೊಕ್ಕ ದೋಸೆ ಜಿರ ರಕ್ಸ ರಕ್ಸ ಮಾಂದ ರಕ್ಸಿಯೋ ರಸ್ಕತೆ ಬಕ ಪದಂಗಿಲ ಮನ್ಪೆ ಪದಿಂಗಿಲ ಮಲ್ಪೇರ ಉರ್ದು ಮೀನಿ ಉಂಡೆ ಉರ್ದು ಇಜ್ಜತೆ ಇಜ್ಜಿ ಪದಿಂಗಿ ಎಡ್ಡೆ ಅಪ್ಪನದೆ ಪದಿಂಗಿ ಬಕ ಬಜಿಲ ಬಕ ದೋಸೆ ದೋಸೆಗೆ ಪದಂಗಿ ಎಂಜಿನ ಮಲ್ಪುನಿ ನಿಗಳು ಮಿಕ್ಸಿ ಮಿಕ್ಸಿ ಮಲ್ತು ಮಲ್ಪುನೆ ಮಿಕ್ಸಾ ಮಿಕ್ಸಾ ದೋಸೆಗೆ ಮುರ್ಕ ತಿನ್ಪೆ ಚಟ್ನಿ ಇಜ್ಜ ಚಟ್ನಿ ಯಾನ್ ತೂ ಪೂಜೆ ದೊಡ್ಡ ಮನ್ಪನ ಒಟ್ಟಾರೆ ಆಕುಳ ಮಲ್ತು ಕೊರ್ಪೇರಿ ಇರೇ ಸಮ ತಿನ್ಪಿನತೆ ಅಂಚ ಅಂಚ ಆವಡ ಆವಡ ಇದೆ ಈ ರೀತಿ ಒಂಜಿ ಪದಂಗಿ ಬಕ್ಕ ದೋಸೆ ಚಟ್ನಿ ಮಲ್ಪುಜಾರ ಮನ್ಪುವೇರ್ ವೈಟ್ ಮಲ್ಪು ನಾಕು ಚಟ್ನಿ ಮಿಕ್ಸಿ ಮಿಕ್ಸಿಡ್ ಓಕೆ ಓಕೆ ಒಯ್ತೆ ಚಟ್ನಿ ಗ್ರೀನ್ ಕಲರ್ದ ಗ್ರೀನ್ ಕಲರ್ದ ಹಾ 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 ಒಯ್ತೆ ಒಯ್ತು ಚಟ್ನಿ ಗ್ರೀನ್ ಕಲರ್ ಗೊತ್ತು ಗೊತ್ತಿಜ್ಜಿ ಪಾಪ ನಿಗ ಇರೇನು ಪೂರ ಮಂಗೆ ಕಟ್ಟದೆ ತಿನ್ಪಿನ ಅಂದತೆ ಹಾ ಓಕೆ ಅವು ತಾರಾಯ್ದ ಚಟ್ನಿ ಅತ್ತ ತಾರಾಯ್ದತ್ತ ಅಂದತೆ ಗ್ರೀನ್ ಕಲರ್ ಒಯ್ತ ಮಾರೆ ತಪ್ಪು ಮೀನಿ ಪಾಡುವಾರ ಅಲ್ಪ ಒಂದು ಪೆತ್ತ ಪುರ ತಿನ್ಪಿನ ತಪ್ಪು ಮೀನಿ ಪುರ ಪಾಡ್ದು ಚಟ್ನಿ ಮಲ್ಪುರ ಇಜ್ಜದೆ ಅವು ಪ್ರದಾಲ ಇಜ್ಜದೆ ಇರೆಗೂ ಇನ್ನಿದಾದ ತಿಂಡಿ ಇತ್ತೀನಿ ಎಂಕಲೆ ಮೂಜಿ ಮೂಜಿ ನಾಯಿ ಓ ದೇವ ನಾಯಿನ ಕೂಡ ಚಟ್ನಿ ಮಲ್ಪುರ ಮಾರೆ ಮೂಜಿ ಮೂಜಿ ನಾಯಿ ಅತಿ ನಾಯ್ದ ಬುದರ್ದದ್ದಿ ಒಂಜಿ ಟಿಂಕ್ ಒಂಜಿ ರೋಬೋ ಕುಡಂದಿಲ್ಲ ರೋಬೋ ಅಂದೆ ಒಂಜಿ ಟಿಂಕ್ ಒಂಜಿ ರೋಬೋ ಬೊಕ್ಕ ಕೂಡ ಒಂಜಿ ರೋಬೋ ಟಿಂಕ್ ಪಕ್ಕ ರೋಬೋ ಪೊಸ ಇಲ್ಲ ಡುಪ್ಪು ಈಗ ಹೇಳ್ತಿ ಎಲ್ಲಿ ಎತ್ತುನ್ ಬಲ್ಲೆ ರಡ್ ಓ ರಡ್ಡುಂಡಿ ರಡ್ಡಿಲ್ಲ ಮೂಜಿ ನಾಯಿ ಎನ್ನ ದೊಡ್ಡ ಇಲ್ಲಾಡ ರಡ್ಡಿಲ್ಲುಂಡು ದೊಡ್ಡನಿಲ್ಲ ಒಂಜಿ ಬೇಲೆ ಮನ್ಪುನ ಇಲ್ಲ ಓ ದೇವ ಏತಿಲ್ಲುಂಡಿ ನಿಗಲ್ಡ ಆವಲ್ಲಿ ಒಂಜಿಲ್ಲ ಹೆಂಗ್ ಕೊರ್ಪಾರ ಆಹಾ ಏ ಕೊರ್ಲಿ ನಿಗಲುಂಡು ಎಂಗಲ್ ಯಾರು ಎಂಗಲ್ ದಾಲೆಂಜ್ ಎಂಗಲ್ ಬಾರಿ ಮಾರ್ಕೆಟ್ ಡಲ್ ಅತ್ತೆ ಅಂದಿ ಅತ್ತೆ ಅಂದಿ ಯಾನ್ ಬಾರಿ ನಿಂದಿಟ್ಟಿಲ್ಲ ಬಂಗಡುಲ್ಲ ಈ ಸುಳ್ಳು ಬಂತು ಹೆಜ್ಜಿ ಏರ್ ಬನ್ನಿ ಸುಳ್ಳು ಬನ್ನಿ ಅಂದಿ ಯಾನ್ ಇಲ್ಲಡಿಜ್ಜಿ ಗೊತ್ತುಂಡೆ ಎಲ್ಲಾರು ರೋಡ್ ಪುರ ಜಪ್ಪು ಯಾನ್ ಅತ್ತೆ ನಾಯ್ದ ಲೆಕ್ಕನೆ ಅತ್ತೆ ರೋಬೋ ರೋಬೋದ ಲೆಕ್ಕನೆ ಯಾನು ರೋಬೋ ಅಂಡರ್ ಇಲ್ಲ ಕೊಂಡು ಈ ಒಂದೆಕ್ ದಾಲೈತಿ ಅಂದ್ ಇಲ್ಲ ಇಲ್ಲ ಮೂಜಿ ನಾಯತ್ತೆ ಉದ್ಯಮವನ್ನು ಆಯ್ ಭಾರಿ ಜೋರು ಅಂದದೆ ರೋಬೋಗಂತ ಅಧಿಕ ಜಾಸ್ತಿ ಉಂಡು ರೋಬೋಗತೆ ಒಂಚೂರು ಚಪ್ಪಲ್ ಪುರ ಬತ್ತೋಬಿನಿ ಇಜ್ಜ ಪಕ್ಕದಾದ ಬತ್ತೋಯಿ ನೀರ್ನ ದಾಲ ಬಾತೋತು ಜಂಗಲ್ನ ಇನಿ ಬತ್ತೊಂಬು ಹೊಸ ಚಪ್ಪಲ್ ಆತೀರ್ನ ಅಂಚಾವ ಓಕೆ ಇರ್ನಿಲ್ಲ ನಾಯಿಂಡಿ ಈ ರೀತಿ ಫಸ್ಟ್ ಹೆಂಗೆ ಕಾಂಡೆ ದಾದ ತಿಂಡಿ ಬಂದೆ ಅವು ಬಂದಿದ್ದಾರೆ ಮಾರ ದಾದ ತಿಂಡಿ ಗಂಜಿಯಾ ಬಗ ದಾಲ ತಿಂತಿದ್ದಾರೆ ತಿಂತಾರೆ ಬಗ್ದಾದ ತಿಂತಿ ದೋಸೆ ಇಡ್ಲಿ ಪುಲಾವ್ ಪೂರಿ ಎಂಗಲ್ಲ ಇಡ್ಲಿಲ ಮನ್ಪೇರ್ ಅಂತೆ ಓ ದೇವ ಇಡ್ಲಿಲ್ಲ ಮಲ್ಪೇರ್ ಅದೇ ಸೊ ಇರೇದಾದೆ ತಿಂಡಿ ಚಿತ್ರಾನ್ನ ಚೊಬಾ ಚಿತ್ರಾನ್ನ ದೇವ ಚಿತ್ರಾನ್ನ ಎಂಗಲ್ಲ ಪೂರ ಮನ್ಪೇರ್ ಅಂದಪ್ಪ ನಿಗುಲು ಹೆಚ್ಚಿನ ಹೋಟೆಲ್ ತಿತ್ತಾರ ಅಂದತೆ ಇಜ್ಜಿ ನಿಜ ಬಗದ ನಮ್ಮಿಲ್ಲಲ್ಲ ಪೂರ ಮನ್ಪೇರ್ ಪೂರ ಮಲ್ಪಿರತ್ತೆ ಪೂರ ಫಂಡ್ ಹೂ ಪೂರ ಮಲ್ಪಿರ ಬನ್ಲಿ ದೋಸೆ ದೋಸೆ
ಉರ್ದು ದೋಸೆ ಉರ್ದು ದೋಸೆ ಐಟ್ಲ ಒಂಜಿ ವೆರೈಟೀಸ್ ಪ್ಲೀಸ್ ನೋಟ್ ದಿಸ್ ಆನರ್ ದಿನಲ ಉಪ್ಪು ದೋಸೆ ಚಕ್ಕೆ ಕಪ್ಪ ರೊಟ್ಟಿ ಚಕ್ಕೆ ಅವೇ ಉಪ್ಪು ದೋಸೆ ಕಪ್ಪರ್ ರೊಟ್ಟಿ ನೀರ್ ದೋಸೆ ಅವೇ ಅವೇ ತಿಂತಿನ ನಿಗಲಿಗೆ ಬೋರ್ ಆಪ್ ಜನಿಗಳಿಗೆ ಇಜ್ಜಿ ನಿಕ್ಕುಲ್ ಪನ್ಪುಜಾರ ದಾಲ ಎಂಕುಲಾನೆ ಆನ್ ಇಲ್ಲಾಡ್ ಪೂರ ಮಲ್ಪನ ಬಿಡ್ಪನೆ ಜಾನ್ ಉಪ್ಪು ದೋಸೆ ಕಪ್ಪರ್ ರೊಟ್ಟಿ ಪೂರ ಎಂಜಿನಿಗೆ ಅಂಜ ಇರಿಗಿದ ದಾದ ಬರೋ ದೋಸೆ ಬಕ ಉರ್ದು ದೋಸೆ ಉರ್ದು ದೋಸೆ ಮಸಾಲೆ ಓ ಮಸಾಲೆ ದೋಸೆ ಮಸಾಲೆ ದೋಸೆ ಮಸಾಲೆ ದೋಸೆ ಎಂಕ ಪಪ್ಪ ಮರಾಣಿ ಮಸಾಲೆ ದೋಸೆ ಪತದೇರ್ ಪತಮೈದಿನ ಮಲ್ದಿನತ್ತೆ ಈರ್ ಭಂಡಾರ್ ಪೂರ ಮಲ್ಪೇರಂದಿ ಮಸಾಲೆ ದೋಸೆ ಪತಮೈದಿನ ನೀರ್ ದೋಸೆ ಪೂರ ಇಲ್ಲಾಡ್ ಮನ್ಪುನ ನೀರ್ ಜಾಸ್ತಿ ಉಂಡು ಅಂದ ಇಲ್ಲಾಡಿ ಈಗ ನೀರ್ ದೋಸೆ ಆಗುತ್ತೆ ನೀರು ಅದೇ ಈರ್ ಇದೆ ದಾದ ಇಂಕ್ ದಾತ ಭಂಡಾರ ಇದ್ರೆ ಉರ್ದು ಕಪ್ಪರ್ ರೊಟ್ಟಿ ಬರೋ ಉರ್ದು ದೋಸೆ ಮಾತ್ರ ಹೋಟೆಲ್ ಪತಾರ್ಪಿನ್ ದೋಸೆ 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 ಅರ್ರ ಬಾಬಾ ಉರ್ದು ದೋಸೆ ಓ ಪತಂಗಿದ ದೋಸೆ ಕರೆಕ್ಟ್ ಪತಂಗಿದ ದೋಸೆ ದೋಸೆ ಪತಂಗಿ ಪತಂಗಿ ಮಾತ್ರ ಬಕ್ಕ ಬೇತದಲ್ಲ ತಿಂಡಿ ಬನ್ಸ್ ಬನ್ಸಿಜ್ಜಿ ಬಕ್ಕ ಒಂದು ಎಂಚಿನ ಪುಲಾವ್ ಮಲ್ಪೇರ ಎಂಚ ಪುಲಾವ್ ಈ ಪುಲಾವ್ ಮಲ್ದೇರು ಉಪ್ಪು ಕಸ ಅದೇ ಇಜ್ಜ ಬಕ್ಕ ಬೇತೆ ಬೇತು ಪಲಾವ್ ಉಪ್ಪು ಜಾಸ್ತಿ ಆತನಿಂದ ಮರಾಣಿ ವಾರ ಅದಾಗ ಮಂದೇರ್ ಓಪಾ ಇಸಾನ್ ಪೂಜೆರ್ ದೇಗ ಮಲ್ಪುಜೇರು ದುಂಬು ಮಾತ್ರ ದೇಗ ಮಲ್ಪುಜೇರು ಗೊತ್ತುಜಿ ಕೇಂದುಡತೀರಿ ಬಕ್ಕ ಕೇನ್ಗಾವೆ ಬಕ್ಕ ಕೇನ್ಗ ಓಕೆ ಕಿಲಾಡಿ ಪುಟಾಣಿ ಒಂದು ಸಣ್ಣ ಬ್ರೇಕ್ ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ಆ್ಯಂಡ್ ಇವ್ರ ಹತ್ರ ನಾನು ಏನೋ ಮಾತಾಡ್ತಿದ್ದು ಈ ಇರ ದೋಸೆ ಉಂಡತ್ತೆ ದೋಸೆ ಒಂಜಿ ಫಿನಿಶ್ ಮಾಡ್ಪ್ಲೆ ಅಮ್ಮ ಪುಲಾವ ಅಂಡು ಬಕ ಬಕ ಇಂಜಿನ ಉಂಡು ಬನ್ಸ್ ಉಂಡೆ ಅಂಬಡೆ ಉಂಡೆ ಚೆಕ್ ಈ ಹೋಟೆಲ್ ಏರ್ನ ಹೋಟೆಲ್ ಕಾಂತಪ್ಪನ ಹೋಟೆಲ್ಡಾ ಅತ್ತೆಂಕಲ ಕೈತಲಂಜಿ ಹೋಟೆಲ್ ಉಂಡ ಅರ್ನ ಪುದರ್ದತಿ ಹೋಟೆಲ್ ಅರ್ನ ಗೊತ್ತುಜಿ ಇರ್ದಾದಕ್ಕೆ ಏನು ಬರ್ಬೋದು ಯಾಕೇನುಜಿ ಬಕ ಪಪ್ಪ ಬತಾಪಿನ ಅಂದ ಅದಾನೆ ಹೋಟೆಲ್ದ ಬನ್ಸೂರ ಇದಿಲ್ಲ ಮಲ್ಪಿಜಾರ ಕಪ್ಪರ್ ರೊಟ್ಟಿ ಉಪ್ಪು ದೋಸೆ ಪೂರ ಪಂಡಾರ ಮಾರ ಅವೇನ್ ಪತಂಬೋರ ಅಬ್ಜರಿಗೆ ಅವೇನ್ ಪತಂಬೋರ ಇಷ್ಟತ್ತೆ ಓ ಕಪ್ಪರ್ ರೊಟ್ಟಿ ಬಕ ಉಪ್ಪು ದೋಸೆ ಯಾನು ಪಾದೇಟ ತಿಂತೀನಿ ಅಜ್ಜಿ ಬಕ್ಕ ಯಾಲ್ಲ ಬನ್ನಿ ಬಿಸ್ಕೆಟ್ ಮಾತ್ರ ಬಿಸ್ಕೆಟ್ ಮಾತ್ರನಾ ಇದು ಯಾನ ಎಕಡೆ ಅವೇ ಬನ್ನಿ ಬೋರ್ ಆಪ್ ಜೊತೆ ಹೆಂಗೆ ಬೋರ್ ಆಪ್ನ ಅಲ್ಪ ತಿನ್ನಾಗ ಗೊತ್ತುಂಡೆ ಕಪ್ಪರ್ ರೊಟ್ಟಿ ಆ ಕಪ್ಪರ್ ರೊಟ್ಟಿ ತೂನ ಮಂಟೆಲ್ಲ ಆಪ್ನದೆ ಅಂಜೆ ಇರೇ ಕಪ್ಪರ್ ರೊಟ್ಟಿ ಮಲ್ಪಿಜಾರ ಬಕ್ಕ ನಿಂಕನೆ ಚಿತ್ರ ಇರಲಿ ಚಿತ್ರ ನಾನ ಹೌದಾ ನಿಂಗೆ ಒಟ್ಟಿ ಉಪ್ಪನ ಅಂತ ಅದಲ್ಲ ಒಟ್ಟಿಲ್ಲ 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 ಬಣ್ಣ ಕೈತಲಿಲ್ಲ ಕೈತಲ್ಲ ಸೇಮ್ ಇಲ್ಲ ಓ ಇಲ್ಲ ಇಲ್ಲ ಸೇಮ್ ಇಲ್ಲ ಇಲ್ಲ ಸೇಮಾ ಇವತ್ತು ಜನ ಎಂಕ ಒಂಜಿ ಅನ್ನ ಬಾಬುಲ್ಲೆ ಎಂಕಲ ಮಸ್ತ್ ಇರೇಗ್ಲ ಮಸ್ತ್ ಪೂರ ಎಂಕಲ 5 ಜನ ಒಪ್ಪುನಿಲ್ಲಾಡ್ ಅಂದೆ 5 ಜನ ಏರ್ ಪೂರ ಇಲ್ಲ ಕೇಳ್ದ ಎನ್ನ ದೊಡ್ಡಪ್ಪನ ಇಲ್ಲ ಕೇಳ್ದ ನೀ ಏತ್ ಇಲ್ಲುಂಡಿ ನಿಕಲ್ನ ಶ್ಯಾ ಇಲ್ಲ ಕೇಳಿ ಅದಾಗ ಮಸ್ತ್ ಜನ ಇರ್ತಾರೆ ಅತೆ ಇತ್ತೆ ಪೂರ ಕಮ್ಮಿ ಅದ ಗಿಡ ತರ ಅಂತೆ ಸಾಕ್ಷಾತ್ನ ಕುಳಿತಿರತೆ ಓ ಸಾಕ್ಷಾತ್ನ ಕುಳಿತಿರ ಬಕ್ಕ ಮೇರೆ ಪದ್ಮಶ್ರೀ ಇತ್ತಿಜಾರ ಇಜ್ಜಿ ಬಕ್ಕ ಪಾರ್ವತಿ ಇಜ್ಜಿ ಕೇಶವಣ್ಣ ಎತ್ತಿರದೆ ಆ ಇಲ್ಲೋ ಕೆಲ್ದ ಬಗ ಇಜ್ಜಿ ಇಜ್ಜ ಬಕ್ಕ ಇಬ್ಬರು ಎತ್ತೀರಿ
ಇರ್ನ 8 ಜನ ಉಳ್ಳೇರು ಪಲ್ಲೆ ಮೇರ್ ಪಾಪ ಲೆಕ್ಕ ಮಾಡ್ತಾನೆ ದೊಡ್ಡ ಅಜ್ಜ ಏರ್ಪುರ ಇರ್ನ ಇಲ್ಲ 8 ಜನ ಉಳ್ಳೇರು ಪಲ್ಲೆ ನಾಯಿ ಓಕೆ ನಾಯಿ ಬಕ 9 ಸಾರಿ ನಾಯದ್ 9 ಓಕೆ 8 ಜನ ಉಳ್ಳೇರು ಪಲ್ಲೆ ಅಂದಿ ಏರ್ಪುರ 9 ಇಡು ಇರ್ನ ಪಪ್ಪ ಮೀನ್ ದೊಡ್ಡ ಅಜ್ಜ ಚಿಕ್ಕಪ್ಪನ ದೊಡ್ಡಪ್ಪ ಓಕೆ ಚಿಕ್ಕಮ್ಮ ಅಮ್ಮ ಪಪ್ಪ ಚಿಕ್ಕಮ್ಮ ಏತಾಂಡು ರಡ್ಡಿ ಚಿಕ್ಕಮ್ಮ ಉಳ್ಳೇರು ಓಕೆ ಅದೇ ಮಸ್ತ್ ಅದೇ ನೀವು ಇಲ್ಲಡೆ 5 ಜನ ಅದೇ ಓಕೆ ಅರ್ನ ಇಲ್ಲಡೆ 5 ಜನ ಉಳ್ಳೇರಿಗೆ ಅಂದೆ ಓಕೆ ಇರ್ನಿಲ್ಲಡೆ 5 ಜನ ಉಳ್ಳೇರಿಗೆ ಒಟ್ಟಿಗೆ ಒಪ್ಪನದೆ ಸಾರಿ 9 ಜನಸ್ ಅದೇ 9 ಜನ ಓಕೆ ನಾಯಿ ಉಂಡೆ ಪಪ್ಪನಿಲ್ಲ ರಡ್ಡು ನಾಯಿ ಉಂಟು ನಿಖಿಲ್ ದಾಗ ಕೊರ್ನಿ ದೊಡ್ಡನಿಲ್ಲದೆ ಒಂದು ನಾಯಿ ಪಪ್ಪನ ಅಮ್ಮನಿಲ್ಲ ರಡ್ಡು ನಾಯಿ ಪಪ್ಪನ ಅಮ್ಮನ ಇತ್ತು ಒಟ್ರಾಸಿ ನಿಕಲ ಎಲ್ಲೇ ಕೆಲವಾಂಡ ಮಾರ್ರೆ ಓ ದೇವ ಏತ್ ಇಲ್ಲುಂಡಿ ನಿಕಲ್ಡ ಅಂದ ಇಲ್ಲ ದುಲೇಡ್ ರಡ್ಡಿಲ್ಲೇ ಅವು ಬೆಡ್ರೂಮ್ ರಡ್ಡು ಒಂಜಿ ಬೆಡ್ರೂಮ್ ಕುಡಂಜಿ ಬೆಡ್ರೂಮ್ ಕೊಂಚ ಹಾಲ್ ಅವು ಇರಗ ರಡ್ಡಿಲ್ಲ ಕದೋಜು ನಾನು ಅದೇ ಏಜಾ ಓಕೆ ಇರೋ ಪದ್ಯ ಬನ್ಲೆ ಇಂಕ ಪದ್ಯ ಇಂಕೆ ನೋಡು ಪದ್ಯ ಅನ್ಪಾರು ಅಯ್ಯೋ ದೇವೇರ್ನನ ಇಂಕ ಬನ್ಲೆ ಈರ್ ಶಾಲೆದ ಅನ್ಪಿನಿ ಈ ಮೇರು ದೇವಸ್ಥಾನದ ಅನ್ಪಿನಿ ಈರು ದೇವಸ್ಥಾನ ಓಕೆ ಮೇರಿತ ಫಸ್ಟ್ ಬನ್ಪೇರು ಪದ್ಯ ಅಪ್ಪ ಎಲ್ಲ ಪಾತ್ರ ಇಜ್ಜಿ ಬರ್ನ ಸ್ವರ ಇಂಚ ಉಂಟುಗ ಓಕೆ ರೆಡಿ ಅದೇ ಓ ಬನ್ಪಾರೆ ಒಂದು ಕಾರ್ ಎನ್ನ ಮಂಡೆ ಮಿದ್ದಿ ಪರ ಓಕೆ ಸೊ ಅದು ರೆಡಿ 1 2 3 ಸ್ಟಾರ್ಟ್ ಗಟ್ಟಿ ಚೂರು ಗಟ್ಟಿ ಚೂರು ವಾಲ್ಯೂಮ್ ಕಟ್ ಮಾಡ್ಬಿಡಿ ಪಲ್ಲೆ ರೆಡಿ ಗುಡಿಯಲ್ಲಿರುವ ಶಿಲೆಗಳೆಲ್ಲ ದೇವರಂತೆ ಗುಣವಿರುವ ಮನುಜರೆಲ್ಲ ಮಕ್ಕಳಂತೆ ಮಕ್ಕಳಿಗೂ ದೇವರಿಗೂ ಭೇದವಿಲ್ಲ ಇಬ್ಬರ ಮರದಲ್ಲೂ ಕಪಟವಿಲ್ಲ ಮಕ್ಕಳಿಗೆ ಮನೆಯೇ ಮೊದಲ ಪಾಠಶಾಲೆ ಮಕ್ಕಳ ನೋಟವೇ ಒಳಗಿನ ಮೂಲೆ ಮಕ್ಕಳಿಗೆ ಮನೆಯೇ ಮೊದಲ ಪಾಠಶಾಲೆ ಮಕ್ಕಳ ನೋಟವೇ ಒಳಗಿನ ಮೂಲೆ ಹಿರಿಯಲಿಗೆ ಅವರ ನಗು ಪಾಠವಂತೆ ಅವರ ತಡಗಳು ನುಡಿಗಳು ಬೇಡವಂತೆ ಗುಡಿಯಲ್ಲಿರುವ ಶಿಲೆಗಳೆಲ್ಲ ದೇವರಂತೆ ಗುಣವಿರುವ ಮನುಜರೆಲ್ಲ ಮಕ್ಕಳಂತೆ ಮಕ್ಕಳಿಗೂ ದೇವರಿಗೂ ಬೇಡವಿಲ್ಲ ಇಬ್ಬರ ಬಾರಿ ಶೋಕ ನೀರಿಗೇರ ಪನ್ನಿನ ಪದ್ಯ ಅವು ಏನು ಶಾಲೆ ಮ್ಯೂಸಿಕ್ ಕ್ಲಾಸ್ ಸ್ವಲ್ಪ ಕಲ್ಪನೆ ಏರೇನ ಮ್ಯೂಸಿಕ್ ಟೀಚರ್ ಏರಿ ಕಲ್ಪನೆ ಟೀಚರ್ ಅದೇ ವಾಟರ್ ಅರೇಂಜ್ ಮ್ಯೂಸಿಕ್ ಪಾಡ್ನು ಈರೇ ಬುದ್ಧರೆ ನೆನಪೋತುನತೆ ಮ್ಯೂಸಿಕ್ ಪಾಡ್ನತೆ ಬಕ ನಮ್ಮನೆ ಪನ್ಪಿನಿ ನಿಕ್ಲೆ ಪನ್ಪಿನಿ ಓಕೆ ಅಂದೆ ಪಿಕ್ಚರ್ ದ ಪದ್ಯ ಗೊತ್ತಿಚರಿಗೆ ಪಿಕ್ಚರ್ ದ ಓ ಪದ್ಯ ತುತ್ತಾರೆ ಇನ್ನು ಕಾಣಲಕ್ಕದ ಒಂದು ಟಿವಿ ಪದ್ಯ ತುಯ್ಯಾರು ಅವು ಚಿಂತದು ಎನ್ನ ದೊಡಪನ ರಿಕ್ಷಾಡ ಪದ್ಯಂಡು ಅಂದೆ ಈ ಪದ್ಯ ಅನ್ಪಾರ ಈ ರೆಕಾರ್ಡ್ ಪದ್ಯ ಅನ್ಪಿ ಬನ್ನಿ ಎಂಕಲ್ ಕಾಂಡೆ ದೊಡಪನ ರಿಕ್ಷಾಡ ಪದ್ಯನತೆ ಐ ಡ್ಯಾನ್ಸ್ ಮನ್ಪ ಆರೆ ಪಾಪ ಬಾಡಿಗೆ ಮಲ್ಪರೆಗೆ ಇದ್ದಾನತೆ ನನ್ನಿಕನ ಡ್ಯಾನ್ಸ್ ಇಡು ಕಾಂಡೆ ಎಷ್ಟು ಗಂಟೆ ಲಕ್ಕೋರು 7 ಗಂಟೆ ಲಕ್ಕೋರು ಕೂಡ ಡ್ಯಾನ್ಸ್ ಮಾಡ್ತು ಪಕ್ಕ ಶಾಲೆ ಹೋಗ್ಬಿಡಿ ನಿಕ್ಳು ಶಾಲೆ ಹೋಗ್ಬಿಡ ಮೇದುಪುರ ನನ್ನ ಮೇದುಪುರನೇ ಪಕ್ಕ ಶಾಲೆ ಹೋಗ್ಬಿಡ್ತಾರೆ ನಿಕ್ಳು ಡ್ಯಾನ್ಸ್ ಮಾಡ್ಬಿಡ ಖಾಲಿ ರಿಕ್ಷಾಡು
ರಿಕ್ಷಾದತ್ತು ಬಕ ಉಲೈಡ್ ಅವೇ ರಿಕ್ಷಾದ ಉಲಯ ಮಾರ್ರೆ ಪಕನ್ ಬಿದ್ದೆ ಬಣ್ಣ ರಿಕ್ಷಾದ ಉಲಯತ್ ಇಲ್ಲದ ಉಲೈ ಇಲ್ಲದುಲಯ ಓಕೆ ಓಕೆ ಈ ಇಂಚ ಕುಲ್ಲೆ ಓಕೆ ಅದಿ ಈ ರೀತಿ ಪದ್ಯ ಬನ್ನಿ ಆರಂಜಿ ಪದ್ಯ ಬಂದಿರುತ್ತೆ ಹೀರೋ ಪದ್ಯ ಅಂತ ಬರುತ್ತೆ ಮಮ್ಮಿ ಅಂಡ್ ಡ್ಯಾಡಿ ಓಕೆ ಮಮ್ಮಿ ಅಂಡ್ ಡ್ಯಾಡಿ ಓ ಪಿಕ್ಚರ್ ದತ್ತೆ ಒಂದು ಅತ್ತೆ ಶಾಲೆದ ಶಾಲೆದ ಮಮ್ಮಿ ಅಂಡ್ ಡ್ಯಾಡಿ ಉಂಟೆ ಓಕೆ ಓಕೆ ರೆಡಿ ಅತ್ತೆ ಗಟ್ಟಿ ಬಾ ನೋಡು ರೆಡಿ 1 2 3 ಸ್ಟಾರ್ಟ್ Mommy and Daddy, I love you. Whoa. Come to me when I call you. Give me a kiss when I call you. Mommy and Daddy, I love you. Yeah, super. Claps ಕೊಡ್ಲೇರಿಗೆ. ಓಕೆ ಏರ್ ಕಲ್ಪದಿ ನಂದು ಟೀಚರ್ ಬನ್ನಿ. ಓಕೆ ಬ್ಯಾತೆ ಸಾಂಗ್ ಉಂಟು ಬ್ಯಾತೆ ಪದ್ಯ ಪಿಚ್ಚದ ಪದ್ಯ ಅವು ಬಂದು ಕೊಡ್ತಿದೆ ಒಂದು ಮಳೆ ಬಿಲ್ಲು ಒಬ್ಬರ ಪದ್ಯ ಕೆಂದರೆ ಇದೆ ಟೀಚರ್ ಬರ್ಚಿ ಮಾರ ಇರುತ್ತೆ ಇಲ್ಲಡ ಪೂರ ಟಿವಿ ತೂತ್ ಪದ್ಯ ಅನ್ಬಿಟ್ಟಾರ ನಿಜ ಓಕೆ ಓಕೆ ಗೊತ್ತು ಮತ್ತೆ ಆಯ್ತು ಬೇತ ಸ್ಟೋರಿ ಗೊತ್ತಿಲ್ಲ ಸ್ಟೋರಿ ಕಲ್ಪದಿದ್ದೀರ ಟೀಚರ್ ಒಂದು ಏನೋ ಕಕ್ಕೆದ ಸ್ಟೋರಿ ಬರುತ್ತೆ ಅಂತಲೇ ಕಕ್ಕೆ ಒಂದು ಕಂದೊಡಿದ ಸ್ಟೋರಿ ತಿಂತಲಿ ಪೂಜೆ ಇರುತ್ತೆ ಕಂದೊಡಿದ ಪೂರ ಓಕೆ ಮೇರೆ ಹಿರೇಗೆ ಓ ಪದ್ಯ ಅನ್ಬಾರ್ದು ಓ ಪದ್ಯ ಬಂದಿರ ಮೇರ ಒಂದು ಪದ್ಯ ಎಲ್ಲ ಪಾತ್ರಜ್ಜಿ ಮೇರ ಓ ಜೈ ಗಣೇಶ್ ಓ ಪಿಕ್ಚರ್ದ ಪದ್ಯ ಎಂದು ತನುಷ್ನಕ್ಕ ಪದ್ಯ ಅಂದ ದೇವರನ ಪದ್ಯ ಅದೇ ಓಕೆ ಓಕೆ ರೆಡಿ ಮೇರ ವಾಯ್ಸ್ ಎಂಚು ತುಕ ತನುಷ್ ವಾಯ್ಸ್ ಎಂಚು ತುಕ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಜೈ ಗಣೇಶ ದೇವ ಮಾತಾ ಜಂಕಿ ಪಾರ್ವತಿ ಪಿತಾ ಮಹಾದೇವ ಏಕದಂತ ದಯಾವನ್ ಚಾರು ಭುಜಾಧಾರಿ ಮಾತೆ ಪ್ರತಿಲಕ ಮುಸುಕಿ ಸವಾರಿ ಪಾನ ಚಡೆ ಪೂನು ಚಡೆ ಮೇವ ಲರ್ವನಕ ಭೋಗುಲ ಸೇವಾ ಒಂದು ಇರ ಕೊಂಕಣಿ ಪದ್ಯ ಬನ್ನಿ ಅಮ್ಕ ನಕ ಈ ಕೊಂಕಣಿ ಪದ್ಯ ಲೆಕ್ಕ ಉಂಟು ಈ ಕುಣನ್ ಸತಿ ಬನ್ನಿ ರೆಡಿ 1 2 3 ಸ್ಟಾರ್ಟ್ ಬಲ್ಲೆ ಜೈ ಗಣೇಶ ದೇವ ಮಾತಾ ಜಂಕಿ ಪಾರ್ವತಿ ಪಿತಾ ಮಹಾದೇವ ಏಕದಂತ ದಯಾವನ್ ಚಾರು ಭುಜಾಧಾರಿ ಮಾತೆ ಪ್ರತಿಲಕ ಓ ಚರೆ ನಕ್ಕ ನಕ ಅಮಕ ನಕ್ಕ ಸಂತೆ ಕಟ್ಟೆ ಸಂತೆ ಕಟ್ಟೆ ಪ್ರತಿ ಭಾನುವಾರ ಸಂತೆ ಬಾರಿ ಚೌಕಿ ನೀವು ಕ್ಲಾಪ್ಸ್ ಕೊರ್ಲೆ ಸಾಲಿಡ್ ಏರೋ ಕಲ್ಪದಿನ ಏರಿಯಾಗೆ ಬಾರಿ ಅರೆಗೊಂಜಿ ಬಾರಿ ಮಲ್ಲ ಥ್ಯಾಂಕ್ಸ್ ಓಕೆ ಸೊ ಮ್ಯೂಸಿಕ್ ಟೀಚರ್ ಬುಧರ್ ಗೊತ್ತುಂಡೆ ಬಕ್ಕ ಬುಧರ್ ಇರ್ ಕೇನ ಯಾರು ಮಾರ ಸೇಮ್ ಕ್ಲಾಸ್ ಅದೇ ಓಕೆ ಫ್ರೆಂಡ್ ಬುಧರ್ ಗೀತಿಕ ಅಂದೆ ಕೇನಂದೆ ಇರ್ ಪೂರ ಬಂದ್ ಬರುತ್ತೆ ಫ್ರೆಂಡ್ ಬಾರಿ ಐತೆ ಫ್ರೆಂಡ್ ಗೀತಿಕಾ ಇರ್ದಾಯ್ತು ಹೇಳ್ತೀನಿ ಗೀತಿಕಾ ಬಂದಾಗ ಎಲ್ಲ ಶಾಲೆದ ಫ್ರೆಂಡ್ ತನ್ಮಯ ಬಕ್ಕ ಬೇತೆ ತಲಿಸಿ ತನಿಷಾ ತಲಿಶ್ ಓಕೆ ಓಕೆ ಬಕ್ಕ ಬೇತೆ ಅನೀಸ್ ಪೂರಾ ಧನ್ವಿತ್ ಅಲ್ಮನ್ ಗುಲ್ಪ್ರಸಾದ್ ಬಕ್ಕ ಪರೀಕ್ಷೆ ಕುಲ್ದಾರೆ ಬಕ್ಕ ಯಶಸ್ವಿ ನಟ್ಟು ಕುಲ್ಲೇರು ಪೊಣ್ಣು ಸಿ ಜಾಗಿ ಅದು ಟೀಚರ್ ಕುಲ್ಪ ಅದು ಹಾಡಲ್ಲ ಎಂಜಿನ ಸರಿ ಆಪಿ ಮಾರ ಈ ರೀತಿ ಟೀಚರ್ ಫ್ರೆಂಡ್ ನಿಧಿ ಕೇಳಲ್ಲ ಅಂದೆ ರಡ್ಡು ಫ್ರೆಂಡ್ ನಗಲ್ ಓ ರಡ್ಡೆ ಎಂಕಲ್ ಬ್ಯಾತ ಕುಲ್ಲು ಮೂಜಿ ಜನ ಹೌದಾ ಬೇತೆ ಟೀಚರ್ ಕುಲ್ಲ ಪವನ್ ನಿಕುಲು ಒಟ್ಟು ಕುಲ್ನ ಪೂರ ಇಡೀ ಆಟ ಅಲಕ್ಕಲ್ಲ ಅಗಡಿಗೆ ಪೂರ ಗೊತ್ತು ನಾಗಲಿಗೆ ಇರ್ನ ಫ್ರೆಂಡ್ ಏರಿ ಅವೇ ಮಸ್ತ್ ಇರ್ನ ಭಯಂಕರ ಮಸ್ತ್ ಪೂರ ಮಸ್ತ್ ಓಕೆ ಇತ್ತ ಫಸ್ಟ್ ಬೆಂಚ್ ಏರ್ ಕುಲ್ಲುನು ಫಸ್ಟ್ ಬೆಂಚ್ ಅಲ್ಪ ಏರ್ ಕುಲ್ಲುನು ಈ ರೋಲ್ ಪುಗುಳು ಬರಲೇ ಪದ್ಯ ಮೈಕರ್ ಬಂದಿನತ್ತ ವಾ ಪದ್ಯ ಆಯ್ತಾ ಬನ್ನಿ ಇತ್ತ ಮೈಕ್ ಕೊಡಿತೀನಿ ರೇಗೆ ಬಕ್ಕ ಮೈಕ್ ಕೊರ್ಪೇರೆ ವಾ ಅಪ್ಪಕ ಪದ್ಯ ಮಲ್ಲೆ ಮೂಜಿ ಜನಕ್ಲ ಕರ್ಲೆ ವಾ ಮೂಜಿ ಜನಕ್ಲ ಕೊರ್ಪ ಮೈಕ್ ಅಪ್ಪಕ ತುಪ್ಪೇರ್ ನನಗೆ ಪದ್ಯ ಹೋಗುಂದವೇ ಸೊ ಈ ಲಾಸ್ಟ್ ಬೆಂಚ್ ಇಡ್ದಾನಿ ಕುಲ್ಲು
ಟೀಚರ್ ಹಾ ಹಾ ಫಸ್ಟ್ ಬೆಂಚ್ ಇಂದ ಇಪ್ಪತ್ತು ಸೆಕೆಂಡ್ ಥರ್ಡ್ ಫೋರ್ತ್ ಫಿಫ್ತ್ ಮಗ ಲಾಸ್ಟ್ ಅದಕ್ಕೆ ಏರ್ ಫಸ್ಟ್ ಮಗ ಇತ್ತು ಫಸ್ಟ್ ಇದಾಗ ಅದಕ್ಕೆ ಲಾಸ್ಟ್ ಅಂತ ಕರೆಕ್ಟ್ ಲಾಸ್ಟ್ ಇದಾಗ ಕೊಡೊಂದಿದ್ದೀರ ಅದು ಫಸ್ಟ್ ಫಸ್ಟ್ ಓಹೋ ಅಂತ ಎನ್ನ ಫ್ರೆಂಡ್ ಆಗಲ ಪೂರ ಜನ ಜೋಕುಲು ಇರತ್ತೆ ಶಾಲೆಡೆ ಆಗಲ್ ಪೂರ ಆಗಲ ನನ್ನ ಫ್ರೆಂಡ್ ಆಗಲ್ ಫ್ರೆಂಡ್ಸ್ ನಕುಲು ಭಯಂಕರ ಮಸ್ತ್ ಜನ ಉಳ್ಳೇರು ಅಚ್ಚೆ ಪೂರ ಇರ್ನ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪೂರ ಉಂಡೆ ಎಂಕಲ ಶಾಲೆಡ್ ಅಂದೆ ಎಂಕಲ ಶಾಲೆಡ್ಲ ನಿಕಲ ಶಾಲೆ ಎಂಕಲ ಮಲ್ಲ ಶಾಲೆ ಮಲ್ಲತೆ ಕರೆಕ್ಟ್ ಏತ್ ಬಾಕಿಲ್ ಉಂಡೈಕ್ ಪೂರ ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಐಕ್ ಪೂರ ಉಂಡು ಬಾಕಿಲ್ ನಿಕಲ್ ನೆಟ್ ಬಾಕಿಲ್ ಇಜ್ಜ ಉಂಡು ಅಲ್ಲ ಉಂಡತೆ ಓಕೆ ಓಕೆ ಇರ್ನ ಕ್ಲಾಸಿಗೆ ಬಾಕಿಲ್ ಉಂಡೆ ಅಂದೆ ಏತ್ ಬಾಕಿಲ್ ಉಂಡು ಬಾಕಿಲ್ ನಾಲ್ ಬಾಕಿಲ ಎಡ್ಡದೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಯುಕೆಜಿ ಥರ್ಡ್ ಸ್ಟ್ಯಾಂಡರ್ಡ್ ಅಂದೆ ಓಕೆ ಓಕೆ ಈ ರೀತಿ ಸ್ಪೋರ್ಟ್ಸ್ ಇಡ್ಬರು ಉಳ್ಳರಾ ಓ ವೈಟ್ ಉಳ್ಳರ ಇರು ಸ್ಪೋರ್ಟ್ಸ್ ಯಾನೆ ಎಕ್ಕಡ ಮಸ್ತ್ ಡ್ಯಾನ್ಸ್ ಮಂತೆ ಹೆಂಗ್ ಗೊತ್ತಾ ಅಪ್ಪುಜಿ ಯಾನ್ ಡ್ಯಾನ್ಸ್ ಇರುಲ್ಲ ಮಸ್ತ್ ಡ್ಯಾನ್ಸ್ ಓ ಡ್ಯಾನ್ಸ್ ಮಲ್ಪಾರ ಇರು ಯಾನ್ ಪಿಲಿ ಡ್ಯಾನ್ಸ್ ಇರ್ ಪಿಲಿ ಡ್ಯಾನ್ಸಾ ಯಾನ ಪಿಲಿ ಡ್ಯಾನ್ಸ್ ಅಂದೆ ಪುಂಡ ಓ ಎಂಚೋ ಪುಂಡ ಅವ್ ಇಂಚ ಎಂಕ್ ಮ್ಯೂಸಿಕ್ ಮಲ್ ತೋಜೋಲ ಇರ್ನ ಬಾಯ್ಡ್ ಪೆ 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 ಎಂಚೋ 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 ಆ ಪಾಯಿತ ಸಾಂಗ್ ಬರ್ಪುಜಿ ಡ್ಯಾನ್ಸ್ ಅವೇ ಡ್ಯಾನ್ಸ್ ಬ್ರೇಕ್ ಆನ್ ಆ ವಂತ ಗೊತ್ತುಂಡು ಪಾಲ್ಟಿಪುರ ಪಾಟು ಪಾಲ್ಟಿಪುರ ಪಾಟು ಎಂಗ ಪಾಟ ಗೊತ್ತುಂಡು ಅತ್ತೆ ಇದು ಗೊತ್ತುಂಡು ಹಾ ಹಾ ಎತ್ತಿ ಈತ್ ಈತಾಯಕ್ ಅತ್ತೆ ಈತದೆ ಇರಿಗೆ ಗೊತ್ತು ನಮ್ಮೆ ಸ್ವಲ್ಪ ಅನ್ಪತ್ತೆ ಅದಾಗೊಂಡತೆ ಟಿವಿ ಬರ್ಪ ನನ್ನೊಂದಿದ್ದೆ ಟಿವಿಡೆ ಬರ್ಬಿನಿ ಕಂಪ್ಯೂಟರ್ ಆಡತ್ತದೆ ಕರೆಕ್ಟ್ ಮೊನ್ನೆ ಕರೆಕ್ಟ್ ಈ ಟಿವಿಡೆ ಬರ್ಬಿನಿ ಇದು ಡ್ಯಾನ್ಸ್ ಮಾಡಿದ್ರೆ ಟಿವಿಡೆ ಬರ್ಬಿನಿ ಅಂಚ ಅವೇ ಓಕೆ ಇರ ಕೈ ಉಂಡು ಮಾರೆ ಮೂರು ಉಂಡತೆ ಹೆಂಗ್ ಗೊತ್ತಿಜ್ಜಿ ವಾಚ್ ಉಂಡು ಓ ವಾಚ್ ಉಂಡು ತುಕ ತುಕ പാടം വൈദ്യറി എന്നെ പോടെ ഹಂಗೆ ಇರಿಗೆ ಬರ್ತದೆ ಹಂಗೆ ಕೊರ್ಪಲ್ಲ ಇದ್ದೀರಿ ಹೆಂಗ ಇರ ಗೊತ್ತು ನಾನು ಯಾಕೆ ಕೇಳಿ ಇರ ಬಡ ವಾಚ್ ಬೋಡ್ ಬೋಡ್ ಬರಲ್ಲ ಹಂಗೆ ಕೊರ್ಪ ಬಡ್ಚ ಓಕೆ ಇರ ಬಡ ವಾಚ್ ಏನೋಡ ಕನ್ನಡ ಇರ ಕನ್ನಡ ಹೋದು ಯಾವ ಕನ್ನಡ ಬಂಡ ಅಂದೆ ಅದಾರಿ ದಿನತೆ ಯಾನ್ ಸಾರಿ ಮೊಬೈಲ್ ದು ಬೈಕ್ ಈ ಸಾರಿ ಮೊಬೈಲ್ ದು ಪಿಂದ ಹೆಂಗೆ ಮೊಬೈಲ್ ಜಿಯಾರಿ ಇರು ಇತ್ತ ಇಲ್ಲಡ್ ಬರ ಬಿಟ್ಬಿರಾ ಮೊಬೈಲ್ ದು ಬಾರೆ ನೆನಪಿರದೆ ಕಾಂಡ್ 7 ಗಂಟೆలకు ವರ್ನಿಗಳು ಅಮ್ಮ 6 ಗಂಟೆలకు వేరే యాన్ 7 గంటೆ పప్ప 2 గంటೆ ಹೌದಾನೆ ಅಮ್ಮ ಆಜಿ ಮೇರ್ 7 ಪಪ್ಪ 2 ದೇಗ್ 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 ಅವೆಂಕ ಬೇತೆ ಬೇತೆ ಮಂದಿನ ಓಹೋ ಅಂದ ಎನ್ನ ಚಿಕ್ಕಮ್ಮನ 7 ಗಂಟೆ ಹಾ ಅಂಚ ಚಿಕ್ಕಮ್ಮನ 7 ಗಂಟೆ ಓಕೆ ವೀಕ್ಷಕರು ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ಕಾರ್ಯಕ್ರಮ ಮುಂದುವರೆದ ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು. ಓಕೆ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಿಲಾಡಿ ಪುಟಾಣಿಗಳು ಸ್ಪಾನ್ಸರ್ಡ್ ಬೈ ನಂದಿನಿ ಅಂಡ್ ಮಾಲತಿ ಜೊತೆ ಏನೋ ಮಾತಾಡ್ತಿದ್ದೆ ನಾನು. ಓಕೆ ಪ್ರಕಾಶ್ ಐತೆ ಪ್ರಥಮ್ ಸಾರಿ ಇನ್ನ ಫೇವರೇಟ್ ಒಂದು ಫ್ರೂಟ್ಸ್ ಫೇವರೇಟ್ ಯಾನ್ ಏನೇಪುರ ತಿಂತ ಗೊತ್ತುಂಡೆ ಬರ್ಗರ್ ಎಂತ್ಲೆ ಮೆರ್ನ ಫ್ರೂಟ್ಸ್ ಏನು ಎಂತ್ಲೆ ವಾರ ಆಪಲ್ ಬನಾನಾ ಆರೆಂಜ್ ಓಕೆ ಇದೇ ಬೆಲೆ ಮತ್ತೆ ಬರ್ಬೆ ಎಂತ್ಲೆ ಬರ್ಬೆ ಈ ರೀತಿ ಫ್ರೂಟ್ಸ್ ಬನಾನಾ ಬಕು ಆರೆಂಜ್ ಬಕ ಗುಜ್ಜ ಜರ ಗುಜ್ಜವನ್ನ ಜಾಕ್ ಫ್ರೂಟ್ ಸಾರಿ ಬೇ ಬಾಲೆ ಮತ್ತೆ ಏನ್ ಜಸ್ಟ್ ಒಂದು ಪ್ರಶ್ನೆ ಕೇಳಿ ಬರ್ಬೇಕು ಅಡಿಗೆ ಬರ್ಬೇಡ
ಓಕೆ ಇನ್ನ ಫೇವರೆಟ್ ಆನಿಮಲ್ Animal. Lion, tiger, giraffe. ಟೈಗರ್ ಜಿರಾಫ್ ಒಟ್ಟಿಗೆ ಪುನಃ ಅಂದತೆ ಓಕೆ Lion, tiger, giraffe. ಲಯನ್ ಎಂಚ ಅನ್ಪುಂಡು ಲಯನ್ ವಾಯ್ಸ್ ಎಂಚ ಅಂಚ ಬೊಕ ಒಂದು ಟೈಗರ್ ದ Now lunch. ಎಂಚ ದಾನ ಮೆಗೆ ಬಲಯ ಬೊಕ Lion, king of tiger, second. ಲಯನ್ ಕಿಂಗ್ ಆಫ್ ಟೈಗರ್ ಸೆಕೆಂಡ್ ಓಕೆ ಓಕೆ ಬಕ ಬಕ ಬನ್ನಿ ಚಿಂಪಾಂಜಿ ಬನ್ನಿದೆ ಬಕ Giraffe. ಜಿರಾಫ್ ಎಂಚ ಅನ್ಪುಂಡು Aita sound. ಸೌಂಡ್ ಇಜ್ಜದೆ ಅವು ಇಂಜ ಪೋಪಿನ್ ಮಾತ್ರ ಅದೇ ಎಲಿಫೆಂಟ್ ಎಂಚ ಅನ್ಪುಂಡು ಅವು ಈ ವಾವ್ ಎಲಿಫೆಂಟ್ ಮಾರ್ರೆ ವಾ ಎಲಿಫೆಂಟ್ ಬಕ ಬಕ ಬುಚ್ಚೆ ಬುಚ್ಚೆ ಎಂಚ ಬಕ ನಾಯಿ ಎಂಚ ಅನ್ಪುಂಡು ಓಕೆ ಅವು ನಾಯಿ ಅದೇ Nai bau bau bantin. ಅಂದ ಮೇರ್ನ ಎಂಚ ಇರು ನಾಯಿ ಎಂಚ ಇರ ನಾಯಿ ಎಂಚ Bau. ಬೂ ಬೂ ಜೋರ್ ಬಡ ಅಂದ Boo boo. ಜೋರ್ ಬಡ ಅಂದ Bebe pannade. ಜೋರ್ ಬಡ ಅಂತ ಬುಲ್ಪುನದಿ ಓಕೆ ಗ್ರೇಟ್ ಅಂಡ್ ದ ಫೇವರೆಟ್ ಬರ್ಡ್ಸ್ ಬರ್ಡ್ಸ್ Pijana. ಪಿಜಿನಿ ಇಂಚಿನಿ ಆ ಪಿಜಿನಿ Pijana. ಪಿಜಾನ Kaka. ಆ Parrot. ಬೀಟ್ರೂಟ್ Parrot. ಓಕೆ ಓಕೆ ನೆಕ್ಸ್ಟ್ Crow. ಕ್ರೋ ಏನ್ ಚಾಲ್ಬಿಡು ಕ್ರೋ ಏನ್ ಚಾಲ್ಬಿಡು Ene. ಕ್ರೋ ಏನ್ ಚಾಲ್ಕುನು ಕೋರಿ ಕಕ್ಕ ಮಾಡ್ಬಿಡಿ Kaka. ಅವು ಕಾ ಒಂಚೂರು ಲಾಂಗ್ ಉಪ್ಪಡು ಕಾ ಅಂಚ Kaka. ಕಾ ಬಕ Gaga. ಪ್ಯಾರೆಟ್ ಎಂಚ ಪ್ಯಾರೆಟ್ Parrot and ಸೌಂಡ್ ಇಜ್ಜದೆ ಈಗ ಜ್ವರ ಅದೇ ತುಕ ಇನ್ನ ಫೇವ್ರೆಟ್ ಫ್ರೂಟ್ಸು ಯಾನ್ ಏನಪುರ ತಿಂತೆ ಗೊತ್ತುಂಡೆ ಬರ್ಗರ್ ಓ ಬಾ, ಬಾ. ಸ್ಟ್ರಾಬೆರಿ ಬರ್ಗರ್ ಸ್ಟ್ರಾಬೆರಿ ಪೈನಾಪಲ್ ಇಡಿ ತಿನ್ನಿ ಇರ್ನ ಫ್ರೂಟ್ಸು ಇರ್ನ ಫೇವ್ರೆಟ್ ಫ್ರೂಟ್ಸು ಆರೆಂಜ್ ಆರೆಂಜ್ ಬಕ ಬನಾನಾ ಬನಾನಾ ಬಕ ಬನಾನಾ ಬಕ ಆಪಲ್ ಆಪಲ್ ದಾಳಿಂಬೆ ದಾಳಿಂಬೆ ಆತನ ಫ್ರೂಟ್ಸ್ ಇಷ್ಟ ಅದೇ ಓಕೆ ತೌತೆ ತರಕಾರಿ ಪುರ ತರಕಾರಿ ಪುರ ಇಷ್ಟ ಇಜ್ಜೆ ಬಕ್ ಬ್ಯಾತೆ ನಾನ್ ವೆಜ್ ಪುರ ಇಷ್ಟ ನೀರಿ ಕೋರಿ ಪುರ ತಿನ್ರೆ ಕೋರಿ ಪುರ ಇಷ್ಟ ಅದಿರಿಗೆ ಕೋರಿ ಎಂಚ ಅಲ್ಮ ಕೋರಿ ನಾನು ಸರಿ ತಿಂತೆ ಕೋರಿ ಮತ್ತೆ ಗೊತ್ತಾ ನಿಂಗೆ ನಾನು ಐಕೆ ನೀ ಕೋರಿ ಇಷ್ಟನಾ ಅಂದ್ರೆ ಎಂಡ ಬಾರದ ಇರತ ಪ್ಲೇಟ್ ಉಂಡು ಅಂದೆ ಭಾರತ ಪ್ಲೇಟ್ ಎರಡುಂಡಿ ಎರಡಲ್ಲ ಫಾನಡ್ಚಿ ಬಂಡೆ ಎರಡ ಪನ್ನೀರು ಎನ್ನಕ್ಕನಗಲ್ಲ ಪಂಡ್ರೆ ಬಲ್ಯವು ಅವಳು ಭಾರತ ಇರುತ್ತೆ ಪ್ಲೇಟ್ ಇರ್ನಿಲ್ಲ ಪತಂಪೇರು ರೇಟ್ ಉಂಡು ಎಡ್ಡೆ ಪತಂ ಪೋಪುಜೆ ಇರ್ ಓಲ್ದಿತ್ತಾರ ಪ್ಲೇಟ್ ಅವೆಂಗಲ್ಲ ರೂಮ್ ಉರ್ದಿದೆ ಈ ರೂಮ್ ನಲ್ಲಿ ಪತ್ತಿ ಯೋಡ್ಚಿ ಮಾರ ಒಂಜಿ ಮಣ್ಣು ಪುರ ಗೆತ್ತದಾಯ್ತ ಅಡಿಕ್ ದಿಲೆ ಎಂಗಲ್ ಕೀಲ್ ಪಾರ್ದಿನ್ ರೂಮುಗ ಏಲ್ ಬಾಂಡಲ ಬಿಟ್ಪುಜಿ ಹೆಂಗ್ ಗೊತ್ತಾಗುತ್ತೆ ಮಾತಾಗಲಿ ಗೊತ್ತಾಗುತ್ತೆ ಭಾರತ ಇರುತ್ತೆ ಪ್ಲೇಟ್ ಎರಡು ಉಂಡು ಅತ್ತು ಅವು ಎರಡಲ್ಲಿ ಇಜ್ಜಿ ಗೊತ್ತುಂಡೆ ಶಾ ಇರ್ ದೇ ಬನ್ನಿ ತವಿನ್ ದಾದ ಎನ್ನ ಬಾಬುಡಲುಂಡು ಇರ್ನ ಬಾಬುವಾ ಓಕೆ ಬಾಬುದ ಪುದರ್ದಾದಿ ಮನನ್ ಮನನೆ ಇರ್ನ ಪುದರ್ ಮನವಿ ಅತ್ತು ಮಾದ್ವಿ ಮಾದ್ವಿ ಓಕೆ ಮನನೆ ನೆನಪು ಅದು ಮಂಡೆ ಸರಿ ಜನ್ನ ಅಂತೆ ನೆನಪು ಎಂಕ್ ಅಂಚ ಸೊ ಇರಿ ಪನ್ಪಿನಿ ಬಾಬು ಗೊತ್ತುಂಡೆ ಪ್ಲೇಟ್ ಓಲ್ದಿತ್ತೀನಿ ಆ ಈತ್ ಮಲ್ಲಾತೆ ಇವತ್ತು ಮಲ್ಲ ಮುಗ್ತಿರ್ದು ಈರೇ ಈತ್ ಕಿಂಜಪ್ಪನ್ ಮಾರ ಅತ್ತು ತಿತ್ತರ್ ದೀತ್ ಮಲ್ಲಾತೆ ಅಂದ ಓಕೆ ಮತ್ತೆ ಇರ್ನ ಫೇವರೆಟ್ ಫ್ರೂಟ್ಸ್ ಹೋಗಿ ವಾಟರ್ ಮೆಲನ್ ವಾಟರ್ ಮೆಲನ್ ಬಕ ಆಪಲ್ ಆಪಲ್ ಪೈನಾಪಲ್ ಬಕ ಮ್ಯಾಂಗೋ ಜಾಕ್ ಫ್ರೂಟ್ ಗುಜ್ಜೆ ಜಾಕ್ ಫ್ರೂಟ್ ಇಸ್ ಗುಜ್ಜೆ ಓಕೆ ನೆಕ್ಸ್ಟ್ ಫೇವರೆಟ್ ಅನಿಮಲ್ ಲಯನ್ ಟೈಗರ್ ಚೀತಾ ಎಂಚ ಆಲ್ಮುಂಡು ಟೈಗರ್ ಲಯನ್ ಪುರ ಚೀತಾ ಪುರ ಎಂಚ ಲಯನ್ కొంచెం కప్ప చేస్తే అన్నది అంచ బక్క బేతే చీత ಅನ್ನಂದು ಅವು ಜ್ವರ ಅದಿತ್ತೆ ಬರ್ಸಪುರ ಅಂಚಿ ಬರೋದು ಗೊತ್ತಾಪುಜು ಚೀತ ಒಂಚೂರು ಅಂತೆ ಸೈಲೆಂಟ್ ಆತು ನಂದತೆ ಬಕ್ಕ ಬೇತೆ ಟೈಗರ್ ಲೈನ್ ಎಲಕ್ಕನೆ ಅದೇ ಒಟ್ಟಿಗೆ ಉಪ್ಪನತೆ ಓಕೆ ಅವಡಿತ್ತೆ ಎಲಿಫೆಂಟ್ ಇಂಚ ಅಲ್ಪನು
ಓದೇಮಾ ಓಕೆ ಆವಡ್ ಸೊ ಇರುತ್ತೆ ಇರ್ಬನ್ ಬಿ ಇದೆ ಲಯನ್ ಒಬ್ಬರು ಇಷ್ಟ ಇರ ಗತೆ ಇತ್ತೆ ನಾಯಿದ ಪುದರ್ದ ಅದು ಇಲ್ಲದ ಟಿಂಕು ಎಂಕಲ್ಲ ಕಿನ್ನ ಪುಚ್ಚೆ ಆ ಪುಚ್ಚದ ಪುದರ್ದ ಅದು ಖುಷಿ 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 ಎಂಜಿಲ್ಲ ಪೋರಿರಿ ಕುಡಂಜಿ ಪುಚ್ಚೆ ಉಂಡು ಮಲ್ಲ ಐಕೊಂತ ಹಾಂಕರ ಜಾಸ್ತಿ ಉಂಡಂದತೆ ಅತ್ತೆ ಬೊಕ ಐತ ಪುದರ್ದದ್ದೆ ಶಂಕರೆ ಅತ್ತೆ ಬಿಲ್ಲ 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 ಕಿನ್ನ ಐತಲ್ಲ ಬಿಲ್ಲ ರಡ್ಲ ಆಣೆ ಆಣೆ ಕೂಡ ಆಣೆಲ್ಲ ತಾಂಕತಾರ ಮಾರ್ರೆ ರಡ್ಲ ಆಣೆ ಅವೇ ರಡ್ಲ ಆಣೆ ಇಲ್ಲಡುಂಡಾಗಿ ಇನ್ನಿ ಆಣೆ ಆಣೆ ಉಂಡು ಇಲ್ಲಡು ಮಲ್ಲ ಮಲ್ಲ ಪುಚ್ಚೆ ಎನ್ನ ಪೊಸ ಇಲ್ಲ ದೊಡ್ಡಪ್ಪನ ಇಲ್ಲಡು ಉಂಟು ಪೊಸ ಇಲ್ಲಡು ಓಕೆ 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 ಓ ಇಲ್ಲಡು ಬಲ್ಲೆ ನಂಬರ್ 1 ನಂಬರ್ 2 ನಂಬರ್ 3 ಓ ಇಲ್ಲಡು ನಾನು ಮರಾಣಿ ಮೂಜಿ ಐಸ್ ಕ್ರೀಮ್ ತಿಂದೆ ಓ ತೇವ ಗಿನ್ನಿಸ್ ವರ್ಲ್ಡ್ ರೆಕಾರ್ಡ್ ಮೂಜಿ ಐಸ್ ಕ್ರೀಮ್ ತಿಂಡಾರಿ ಅಂಜ ಮೂಜಿ ಐಸ್ ಕ್ರೀಮ್ ತಿಂಡರೆ ಬಕ್ಕದಾತಂಡು ಬಕ ಮರಾಣಿ ಸಮ್ಮನ ಪೋತೆ ಓ ದೇವ ಸಮ್ಮನೆ ಪೋತಾರೆ ಓ ಅಲ್ಲಲ್ಲ ಐಸ್ ಕ್ರೀಮ್ ತಿಂತೆ ಇಲ್ಲದ ರಡ್ಡ ಐಸ್ ಕ್ರೀಮ್ ತಿಂತೆ ಚಕ್ಕಿ ನಿಗುಲು ಐಸ್ ಕ್ರೀಮ್ ಏತ್ ತಿಂತೀನಿ ಇದಾನೆ ಐಸ್ ಕ್ರೀಮ್ ತಿನ್ನಿ ಆತ ಸನ್ಮಾನ ಯಾರಿಗೆ ಎನ್ನ ಮಾಮನ ಅಮ್ಮನ ಸನ್ಮಾನ ಯಾನ್ ಇರಿಗೆ ಸನ್ಮಾನ ನಿನ್ನೆ ಓಕೆ ಐಸ್ ಕ್ರೀಮ್ ಕುರಿಯರಿ ಇರಿಗೆ ಬಕ್ಕದಾದ ಬಕ್ಕದಾದಂಡಿ ಬಕದಾಲ ಆತೆ ಯಾಂಡೆ ಇರ್ನಕ ಪಾತಿರ್ದ ಆಂಡೆ ಹೀರೋ ಡ್ಯಾನ್ಸ್ ಮಾಡ್ತೀನಿ ಓವ ಓವ ಬಲ್ಲೆ ಬಲ್ಲೆ ಕೂಡ ಒಂಡ್ರಕ್ಕೆ ಕೂಡ ಬಲ್ಲೆ ಒಂಡ್ರಕ ಮಟಕ ಸ್ಟೆಪ್ ಎಂಚ ಪಾಡ್ತಾರೆ ನೀವು ಸ್ಟೆಪ್ ಎಂಚ ತಲೆ ಬಲ್ಲೆ ಬಲ್ಲೆ ಸ್ಟೆಪ್ ಆಂಕಲ್ ಪೆಂಚು ಬಾ ಈ ಮಲ್ದಾರೆ ಗೊತ್ತು ಅಯ್ಯ ನನ್ನ ಬಿದ್ದಿ ಇದು ಚೇಂಜ್ ಆತು ಒಂಡ್ರಕ್ಕೆ ಬೋದಿತ್ತು ಅದನ್ನ ಮಂಡ್ರಕ್ಕೆ ಅದು ಇದ ಕಲ್ಪ ಅವು ಬಾಣ ಮಂಡ್ರಕ ಕಲ್ಪ ದಾತಂಡ ಅಂದ್ರೆ ಬಾನೋಡಿ ಹೇಳ್ತೀನಿ ಅದೇ ಬಾಣದಲ್ಲಿ ಬೋರ್ವೆಲ್ ಓಡಿ ಬಂದ ಆರೆ ಬಾಣದಲ್ಲಿ ಓಡಿ ಬಂದ ಮೂಡಿ ಬಂದ ಏನ ಮಾತೇರಿ ಯಾರು ಎತ್ತೀರ ಬಾಣ ಹೊಡೆದ ಡ್ಯಾನ್ಸ್ ಮಾಡ್ತಾರೀರಿ ಬಾಣ ಅವು ಅಯ್ಯನ ಏ ಓ ಬದ್ದೆ ಎನ್ನ ಗಣೇಶ ಅವು ಬಾಣದ ಅವು ಬನ್ಯಾರು ಬಾಣದಲ್ಲಿ ಮೂಡಿ ಬಂದ ಚಂದ ಮಾಮ ಒಟ್ಟು ಬನ್ಲೆ 3 ಜನ ಅಲ್ಲ ಓಕೆ ರೆಡಿ ಗಟ್ಟಿ ನೋಡು ಗಟ್ಟಿ ಬಂದು ಇದು ಬಿದೇಗೆ ನೋಡು ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಬಾಣದಲ್ಲಿ ಮೂಡಿ ಬಂದ ಚಂದ ಮಾಮ ಕತ್ತರಲ್ಲಿ ಮೂಡಿ ಬಂದ ಚಂದ ಮಾಮ ಕತ್ತರಲ್ಲಿ ಮೂಡಿ ಬಂದ ಚಂದ ಮಾಮ ಬಾಣದಲ್ಲಿ ಅವೇ ಬಾಣದಲ್ಲಿ ಚಂದಮಾಮ ಅವೇ ಬೋರ್ವೆಲ್ ಅವೇ ಬೋರ್ವೆಲ್ ಇದ್ದದೆ ಪಂಪ್ ಆಡ್ತಾರೆ ಹೊಸತಂತೆ ಪಂಪ್ ಆಡ್ತಾರೆ ಗಿರಿದಾರಲ್ಲೇ ಇರ್ಬೋದ್ರ ಗಿರಿದಾರ ತನುಷ್ ಓಕೆ ಅಂದು ಮಂಡೆ ಸರಿಜ್ಜಿ ಅಂಚ ಓಕೆ ಸೊ ಈ ರೀತಿ ಇಯರ್ ನೋಟ್ ಬೈದಿನಿ ಕುದರ್ತದೆ ಅಮ್ಮ ಬಕ್ಕ ಚಿಕ್ಕಪ್ಪ ದಿಕ್ಷೋಡ್ ಬೈದಿನಿ ಓಕೆ ಓಕೆ ಈ ರೀತಿ ಅಮ್ಮನ ಪುದರ್ಪ ನೋಡಿ ಅನುಪಮ್ಮ ಓಕೆ ಅನುಪಮ್ಮ ಅಂದ ಅವಿ ಯಾ ಮೇಡಮ್ ಅಂದ ಸೆಂಟ್ ಮಾಡ್ಲಿ ಅಂದೆ ಓಕೆ ಸೊ ಈ ಅಮ್ಮಡ ಪಾತ್ರ ಇರುತ್ತೆ ನಮಸ್ತೆ ಅಮ್ಮ ನಮಸ್ತೆ ಪುದರಿಂಚ ಅನುಪಮ ಅಂದ ಈ ಮೇರು ಎಕಡೆ ಬಂದ್ರೆ ಹಂಪನ್ ಕಟ್ಟೆ ಅಂದು ಅನುಪಮ್ಮ ಓಕೆ ಓಕೆ ಸೊ ಗ್ರೇಟ್ ಇದು ಕೆಲಸ ಬಂದಿಲ್ಲ ಮೇಡಮ್ ಓಕೆ ಸೊ ಕಾಂಡಲಕ್ಕೆ ದಾದೆ ಮೇರು ಪಂಡ್ರೆ ಕಪ್ಪರ್ ರೊಟ್ಟಿ ಬೊಕ್ಕ ಇಂಜಿನ ಕೆಲವೊಬ್ಬರ ಪಂಡೇರಪ್ಪ ಕಪ್ಪರ್ ರೂಪಾಯಿ ಅದು ಕೊಪ್ಪರ್ ರೊಟ್ಟಿ ಏಜಾ ಅಂದ ಓಕೆ ಓಕೆ ಓ ದಾದೆ ಬರೋ ತಿಂಡಿ ಇಷ್ಟ ಆಪ್ ಮೇರೆಗೆ ಅಯ್ಯಗ ಇಲ್ಲಡ್ ಮಲ್ದೇನೆ ದೋಸೆ ಇಡ್ಲಿ ಕಡಬು ಅವೇ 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 ಇಷ್ಟ ಪಲಾವ್ ಕೋಡಿ ಸುಕ್ಕ ಇಷ್ಟ ಅದೇ ಎಡ್ಡೆ ಮಾಡ್ತಾರೆ ಕೋರಿ ಸುಕ್ಕ ಕೋರಿಂಗ್ ಕೆರ್ತೆ ಬೊಕ ಜಿಯೋಡು ಓಕೆ ಮೇರ್ ಇಲ್ಲಡೆ ಇಂಚ ಪೋಖ್ರಿಯ
ಉಲ್ಲೆ ಮೆಗ್ಗನಟ್ಟು ಸೇರಿಂಡ ಜಾಸ್ತಿ ಇಜ್ಜಿಂಡ ఆయన ಅತ್ತೆ ಗೊಬ್ಬಂದು ಓಕೆ ಈರು ಸ್ಟ್ರಿಕ್ಟ್ ಉಳ್ಳಾರ ಒಂಚೂರು ಒಂದು ಸ್ಟ್ರಿಕ್ಟ್ ಅದೇ ಏರಿಯೇ ಪಾಪ ಒಂದೆಟ್ಟು ಪಪ್ಪನ ಅಮ್ಮನ ರಜನ ರಡ್ಜನಲ್ ಪಾಪನ ಓಕೆ ಕರೆಕ್ಟ್ ಈರು ದಾಲ ಮೇರ ಆರು ಪೆಟ್ಟು ಹಾಕೋರು ಬಂದಿರತ್ತ ಆಂಡಲ ಜೋರಿದ್ದಾರ ಕುಟ್ಟುವೇರಿ ಕುಟ್ಟುಜರ ಇಜ್ಜ ಅಂದೆ ಓಕೆ ಸೊ ಒಂದು ಇನ್ ಫ್ಯೂಚರ್ ದಾದೋಡ್ ಮೇರೆ ಇರೋಂಜ ಆಸೆ ಓ ಪೊಲೀಸ್ ಪೊಲೀಸ್ ఆయన ಪಪ್ಪಗ ಕೃಷಿತ ಬಗ್ಗೆ ಕೃಷಿ ವಿಜ್ಞಾನಿ ಓಕೆ ಅಂದೆ ಆಲೆ ಅವೇ ಎಂತ ಪಾತರು ಇರಡ ಓಕೆ ಸೊ ಈ ರೀತಿ ಉದಾದ ಪೊಲೀಸ್ ಅಪರೆ ಓಕೆ ಪೊಲೀಸ್ ಆವಡಿರು ಓಕೆ ಪಪ್ಪದಾದ ಅನ್ಪಿನಿ ಕೃಷಿತ ಬಗ್ಗೆ ಅತೆ ಪೊಲೀಸ್ ಆದ ಬಕ್ಕ ಕೃಷಿತ ಬಗ್ಗೆ ಅಂತ ಯೋಚನೆ ಅಲ್ಪ್ಲೆ ಅವೇ ಡಾಕ್ಟರ್ ಅಪರ ಡಾಕ್ಟರ್ ಫ್ಲೈಟ್ ಇತ್ತು ಪೋಪೆರ ತಾರಪ್ಪ ಪೈಲಟ್ ಏರೋಪ್ಲೇನ್ ಪೋಪೆರ ಪೈಲಟ್ ಆರಪ್ಪ ಆರಾಪರ ಓಕೆ ಪೊಲೀಸ್ ಆಫೀಸರ್ ಅಂಚಂಡ ಪೊಲೀಸ್ ಲಾರ್ಲ ಎಂಚೇರು ವೈಟ್ ಉಪ್ಪು ಹೆಚ್ಚಿನ ಅಂಚೇರು ಒಂದೊಂದಿನ ತಿರ್ತಿ ಒಂದೊಂದಿನ ಮಸ್ತ್ ದಿನ ಪೊಲೀಸ್ ಬೆಳೆ ಅವು ಪೊಲೀಸ್ ಬೇಲೆ ಕ್ಯಾನ್ಸಲ್ ಮಂತೆ ಅವು ಫ್ಲೈಟ್ ಬೆಳೆ ಓ ದೇವ ಇರ್ನ ಕನಸು ಪೂರ ಬಾರಿ ಎಡ್ಡು ಪೊಲೀಸ್ ಕೆಲಸ ಪೂರ ಕ್ಯಾನ್ಸಲ್ ಮಲ್ತದ್ದು ಬೊಕ್ಕ ಫ್ಲೈಟ್ ತಿರ್ಕೊಂಡು ಡಾಕ್ಟರ್ದ ಒಂದು ಹೆಡ್ಫೋನು ಒಂದು ಗೊಬ್ಬನ ಮೇರೆಗೆ ಬನ್ನಿ ಗೊಬ್ಬನ ರಿಯಲ್ ಅತ್ತೆ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಓಕೆ ವಿಜಯಲಕ್ಷ್ಮಿ ಈತ ಏರ್ ಬೈದಿರಿ ಇಲ್ಲಾಡ್ದೆ ಮಾಧವಿ ಕರೆಕ್ಟ್ ಮಾಧವಿ ಓಕೆ ಸೊ ಮಾಧವಿ ಏರ್ ಬೈದಿರಿ ಇಲ್ಲಾಡ್ದೆ ಅಮ್ಮ ಮಾತ್ರ ಅಮ್ಮನ ಪುತ್ರದದೆ ಮಂಗಳ ಓಕೆ ಸೊ ಮಂಗಳಾರನ ಪುತ್ರತೆ ಓಕೆ ಸೊ ಅಮ್ಮನ ಪಾತ್ರವೇ ನಾವೇ ಏನಪ್ಪ ಅನ್ಪೇರು ತೂಕ ಇದು ಪನ್ಯಪುರ ಸುಳ್ಳ ಸತ್ಯನ ಗೊತ್ತಾಪ್ಜಂಕ್ ಅಡಗೇನ್ಗ ಹೌದಾ ಓಕೆ ನಮಸ್ತೆ ಮೇಡಮ್ ನಮಸ್ತೆ ಸೊ ಇದು ಕೆಲಸ ಪೋಪರ ಮೇಡಮ್ ಹೌದಾ ಓಕೆ ಸೊ ಕಾಂಡೆ ದಾದೆ ತಿಂಡಿ ಮಲ್ಪರ್ ಇದೆ ಕಾಂಡೆ ಯಾನ್ ರೆಡಿ ಮಲ್ತು ಕೊರ್ಪೇಪರ್ ಮಲ್ಪರೆ ಮಾಮಿ ಮಲ್ಪೇರು ಅಲ್ಲಜ್ಜಿ ನೀರ್ ದೋಸೆ ಉದ್ದು ದೋಸೆ ಅವೇನ್ ತಿನ್ಪೋಲ್ ಟಿಫಿನ್ ಪಾರ್ಟಿ ಬೆಲ್ಲಿ ಮಲ್ಪೋಲ್ ದೇಗು ಟಿಫಿನ್ ಬನ್ಸ್ಬೋಡ್ಗೆ ಟಿಫಿನ್ಗೆ ಬನ್ಸ್ಬೋಡು ಓ ಟಿಫಿನ್ಗೆ ಬನ್ಸ್ಬೋಡು ಬೊಕ್ಕ ಬಿಸ್ಕಿಟಾ ಬಿಸ್ಕೆಟ್ ಮಸ್ತ್ ಉಂಡು ಚೆಕ್ ನಿಕಲ್ ಅಂಗಡಿ ಪುರಂಡೆ ಬಿಸ್ಕಿಟ್ ದ ಪುರ ಡಬ್ಬ ಹುಡ್ಕೊಂಡು ದೀಪಿಯರ ಡಬ್ಬ ಹಾ ಓಕೆ ಬೊಕ್ಕ ಇಂಜಿನ ಡ್ಯಾನ್ಸ್ ಪುರ ಮಲ್ತು ಪೋಪೇರಿ ಡ್ಯಾನ್ಸ್ ಇಷ್ಟ ಅಲ್ಲ ಯಕ್ಷಗಾನ ಡ್ಯಾನ್ಸ್ ಅಂದೆ ಎಂಕ ಯಕ್ಷಗಾನ ಕ್ಲಾಸ್ ಕೊಡ್ ಬಂದ ಜಾಸ್ತಿ ಉಂಡು ಓಹೋ ಓಕೆ ಅಲ್ಪ ಟಿವಿ ಇಡ್ತುದು ಎದುರು ಮಲ್ಪೋಲಕ ಮಲ್ತಿನ ಮಸ್ತ್ ಮಂದೆ ಟಿವಿ ಇತ್ತುದು ಮತ್ತೆ ಒಂಚ ಟಿವಿ ಪುಡಾದನೆ ಇಜ್ಜತೆ ಓಕೆ ಸೊ ಇದು ಮೇರಂತೆ ಇಲ್ಲಡೆ ಎಂಚ ಒಂತೆ ಪೋಕ್ರಿ ಜಾಸ್ತಿಯಾ ಇಲ್ಲ ಪುರ ಪಾಪ ಅನ್ಪೇರಿ ಎಂಕ್ ಜೋರ ಇಲ್ಲದಾಗ ನೆರ್ಪೇರಿ ಎಂಕ ನೆರೆಂಡ ಅಲ್ಲಿ ಪಾಪದ ನನ್ನ ಎತ್ತ ನಿಕ್ಕ ಜೋರ ಎಂಕದಾಲ ಗೊತ್ತಾ ಬಿಜಿ ಇರ್ ಪಾಪನೆ ಅದೇ ಗೊತ್ತಂಡೆ ಸೊ ದಾದಿ ತಿಂಡಿ ಇಷ್ಟ ಆಪುನು ಮೇರೆ ಇರ್ ಮಲ್ತೆ ಅಲೆಗ್ ದೋಸೆನೆ ನೀರ್ ದೋಸೆ ಉದ್ದು ದೋಸೆ ಓಕೆ ಅವಪುರ ಇಷ್ಟ ಆಪುನು ಓಕೆ ನಾಕ ಮಿಲ್ಕ್ ರಕ್ಸ್ ಅವನಿ ಮೇನ್ ಅವನಿ ಗ್ರೇಟ್ ಸೇಮ್ ಅವನೇ ಕೊರಬಲ್ಲಿ ಡಿಫರೆಂಟ್ ಫುಡ್ ಸೇಮ್ ಮಾಡಮ ಪ್ರವೇ ನವೇನೆ ಅದೇ ಓಕೆ ಮೇರೆಗೆ ದಾದ ಅವಡ್ಗೆ ಇರ್ದಲ್ಲ ಬಂತಾರೆ ಮೇರೆ ಬರ್ತದೆ ಹೆಂಗೆ ಇಂಚಿನ ಯಾವಡು ಹೆಂಗೆ ಡಾಕ್ಟರ್ ಟೀಚರ್ ಅವು ಇಲ್ಲಡು ಟೀಚರ್ ಎಂಚ ಮಲ್ಪೇರ ಅಂಚನ ವೇಲ್ ಪಾಡೊಂದು ಆಕ್ಷನ್ ಮಲ್ಪೋದು ಮಾಮಿನ ಕುಲ್ಲದು ಕೇಳ್ಪೆಟ್ಟು ಕೊರ್ದು ಮಾಮಿ ಪಾಪ ಅರೆ ಕಾರ್ಬೇನೆ ಐತೆ ಸುರೇನ ಇಂಚ ಅಂಚತ್ತದೆ ಸೇಮ್ ಟೀಚರ್ ಮಲ್ತನಕನೆ ಮಲ್ಪೋದು ಮಾಮಿನೊಟ್ಟು ಮೇರೆ ಇಂಚೊಲ್ಲೇರು ಅರೆ ಬಾರಿ ಅರೆ ಅಜ್ಜಿ ಪಂಡಾಂಡ ಅರೆಗಿಲ್ಲ ಮళ్ళీ ಒಂಚೂರು ಕುಟ್ಟುಂಡ ಅರೆಂಗೆ ನೆರ್ಪೇರು ಅಂಚ ಮಸ್ತ್ ಡಿಶ್ ನಾನು 1 ಇಯರ್ ಉಪ್ಪನೇ ಅರ್ನ ಟಚ್ ಆಯ್ತಲ್ ಮೂಲ್ ಬಾರಿ ಅಂಚ ಜಾಬ್ ಹೋಗ್ತೆ ಓಕೆ ಇರದಾದ ಆಸೆ ಉಂಟು ಮೇರೆ ದಾದ ಅವಳು ಮೇರೆ ಎಂಕ್ ಟೀಚರ್ ಇದೇ ಪಂಡ ಯಾನ್ ಟೀಚರ್ ಅವಳು ಬಂದಿತ್ತೆ ಎಂಕ್ ಅವರೇಜ್ ಅವೇ ನಾಲ್ಡು ಅಂಚ ಅಲೆಗೆ ಯಾನ್ ಟೀಚರ್ ಅವಳು ಪೋಡ್ ಬಂದ ಜಾಸ್ತಿ ಓಕೆ ಗ್ರೇಟ್ ಆಲ್ ದಿ ಬೆಸ್ಟ್ ಇರೆಗ್ಲಾ ಅಂಡ್ ಮೇರೆಗ್ಲಾ ಪ್ರಕಾಶ್ ರೇ ಬಗ್ಗೆ ಎಂಚೊಲ್ಲರಿ ಪ್ರಥಮ್ ಓಕೆ ಸೊ ಪ್ರಥಮ್ ಏರ್ ಬೈದೇರಿ ಅಮ್ಮ ಬೈದೇರು ಓಕೆ ಅಮ್ಮನ ಪುತ್ರದದೆ ದೀಪ ಓಕೆ ಮನೆ ದೀಪಾವಳಿಗೆ ಪೂರ ಮೇಲೆನಾ ದೀಪ ಅಂದೆ ಅದ್ದ ಓಕೆ ಸೊ ಅಮ್ಮನ ಎಂಚೂರು ಪಾತಿರುವೇನೆ ಅವಂದೇ ತೂಕ ಅದು ಪಾತಿರುವೆ ಓಕೆ ನಮಸ್ತೆ ಮೇಡಮ್ ನಮಸ್ತೆ ಓಕೆ ಅಂಡ್ ಇದು ಪುತ್ರ ಎಂಚ ದೀಪ ಇಲ್ಲಡೆ ಎಂಚಲೆ ಪೀರಿ ಮೇರಿ ಅಮ್ಮ ಕೆಲವು ಸರಿ ಮನಸ್ಸು ಏನದ ಮಮ್ಮಿ ದೀಪ ಓಕೆ ಸೊ ಬೆಚ್ಚನಾಗ ದಾಲ ಬಂದ್ಬಿಟ್ಟಿರಿ ಬೆಚ್ಚ ಆಪ್ನಿ ಈ ವನಸ್ ಮಲ್ಪನ ಒಂಚೂರು ಕಮ್ಮಿ
ಒಣಸ್ ಮಲ್ಪೆರೆಗೆ ಮಲ್ಲ ಬೇಲೆ ಅದೇ ಅವೇ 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 ಓಕೆ ಅಪ್ಪ ದಾತ ಅಲ್ಪಾರು ಅಪ್ಪ ಎಂಚ ಪುರ ಒಣಸ್ ಮಲ್ಪ ಒಣಸ್ ಮಲ್ ಬೇನಾಡು ಪುರ ಪಂದು ಅಂಚ ಸ್ಟೋರಿ ಪುರ ಬಂದು ಉನ್ಪೆ ಅಂದ ಆಯ್ನ ಒಣಸ್ ಮಲ್ಪೆ ಓಕೆ ಸೊ ಜಾಸ್ತಿ ಮೊಬೈಲ್ ಯೂಸ್ ಮಾಡ್ಬೇರೆ ಮೇರೆ ಇಜ್ಜಿ ಮೊಬೈಲ್ ಕೊರ್ಪುಜಿ ಓಕೆ ಫಸ್ಟ್ ಕಿಡ್ನಾಪ್ಪನ್ ಅಂತ ಗೆತ್ತೊಂದಿತ್ತೆ ಈಸೆ ಸ್ಟಾಪ್ ಮಾಡ್ದೆ ಕೊರ್ಪುಜಿ ಅಂತ ಇದು ಜಾಬ್ ಹೋಗಲ್ಲ ಅಂದು ಓಕೆ ಅರೆ ಕೆಲವು ಸತ್ತು ಬೇರೆ ಗೊತ್ತು ಯಾವತ್ತೂಲೆ ಕೊರ್ಪುಜಿ ಅನ್ನ ಅವನ್ ಮಾಡ್ಕೊಂಡೆ ಕೆಲವು ಸತ್ತು ಬರಮ್ಮ ಅಂಚ ಓಕೆ ಮೇರಿತೆ ದಾದೆ ತಿಂಡಿ ಇಷ್ಟ ಮಾಡ್ಬೇರೆ ಇರ್ ಮಾಡ್ತೀನಾ ಅಯಾಗ ದೋಸೆ ಪುರ ತಿನ್ಪೆ ಬಕ ಚಿತ್ರಾನ್ನ ಮಲ್ದಿನ ಅವ ಇಷ್ಟ ಪುದರ್ ಬರ್ಪಿಜೆ ತಿನ್ಪಿನಿ ಅಜ್ಜಿ ಅವು ತಿನ್ಪಿಜೆ ಬಕ್ಕ ದೋಸೆದ ಪುರ ತಿನ್ಪೆ ಅಂದಾ ಓಕೆ ಸೂಪರ್ ಅಂಡ್ ಮೇರ್ ದಾದ ಅವಳು ಫ್ಯೂಚರ್ ದಾದ ಬಂದ್ಪೇರ್ ಮೇರ್ ಅಯಾಗ ಡ್ಯಾನ್ಸ್ ಸಿಂಗಿಂಗ್ ಪುರ ಇಷ್ಟ ಖಾಲಿ ಹೀರೋ ಅವಡನ್ಪೇನ್ ಹೀರೋ ನಕ್ಕನೆ ಡ್ರೆಸ್ ಮಾಡೋಡು ಕೋಟು ಜಾಕೆಟ್ ಹೀರೋ ಬಂಡ ಪನೋಡ್ಜಿ ಇತ್ತ ಯಾನುಲ್ಲೆ ಕಾಂಪಿಟೇಷನ್ ಕೊಡು ಹೀರೋ ನಕ್ಕ ನಡಪುನ್ ಕೂಡ ಟಿವಿ ತೂಪಿನಿ ಅವು ಯಶ್ ನಕ್ಲ ಪುರ ಸ್ಟೈಲ್ ಮಲ್ಪು ಅಂಚ ಓಹೋ ಓಕೆ ಓಕೆ ಆವಡಿ ಈ ರೀತಿ ಗ್ಯಾರಂಟಿ ಇರಿ ಎಷ್ಟು ಹಾಪರ್ ಅವೇ ಎಷ್ಟು ಗಡ್ಡ ಪುರ ಬಿಡ್ಲಿ ಅವೇ ಇತ್ತ ಗಡ್ಡ ಬರ್ಪುಜದೆ ನನ್ನ ಗಡ್ಡ ಬರ್ಪುಜ ಬಕ್ಕ ಬರಡ ಅವೇ ಓಕೆ ಓಕೆ ಸೊ ಅಂಡ್ ಆಲ್ ದಿ ಬೆಸ್ಟ್ ಇರಲ್ಲ ಥ್ಯಾಂಕ್ ಯು ಮೇಡಮ್ ಓಕೆ ಪ್ರಕಾಶ್ ತನುಷ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬರ್ತೀನಕ್ಕೆ ಓಕೆ ಅಂಡ್ ನಂದಿನಿ ಸೈಡ್ ಇರೋ ಒಂದು ಗಿಫ್ಟ್ ಉಂಟು ಓಕೆ ನಾನು ಏಪ ಬರ್ಪರ್ ತನುಷ್ ನಾನು ಸತ್ತಿ ಬಲ್ಲೆ ಅವೇ ಓಕೆ ಪೈಲಟ್ ಆವಡಿರು ಪೊಲೀಸ್ಲಾಲೆ ಬಕ್ಕಂತೆ ಪುರ್ಸೊತ್ತಿ ರಜೆಟ್ ಇರ್ರಿ ಪೈಲಟ್ ಇರ್ರಿ ಅಲ್ಪ ಮಿತ್ತುರಿ ಪ್ಲೇನ್ ಬಿಡೊಂದು ಅಲ್ಪ ಗಾಡಿ ಲೊಪ್ಪುಜಿ ಸೀದಾ ಬಿಡೊಂದು ಪೊಲಿ ಅವೇ ಥ್ಯಾಂಕ್ಸ್ ಅವೇ ಬಾಯ್ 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 ಓಕೆ ಮಾಲತಿ ಮಾದ್ವೆ ಓಕೆ ಮಾದ್ವಿ ಹಿರೇಗೊಂಜಿ ನಂದಿನಿ ಸೈಡ್ ಒಂದು ಗಿಫ್ಟ್ ಉಂಟು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇರ್ ಬತ್ತಿನಕ್ಕೆ ಬಾರಿ ಖುಷಿ ಅಂದಿಡ ಪಾತಿ ಇರ್ತವೆ ಈ ಟೀಚರ್ ಬರದೆ ಟೀಚರ್ ಆಲೆ ಆ್ಯಂಡ್ ಜೋಕ್ಲೆ ಪೂರ ಪೆಟ್ಟು ಪಾಡಚ್ಚಿ ಅವೇ ಆ್ಯಂಡ್ ಇಲ್ಲಡು ಆಪುಂಡ ಇತ್ತೆ ಮಮ್ಮಿ ಪೂರ ನೆರ್ಲೆ ನೆರೊಡ್ಚಿ ಮಾರ ಪಕ್ಕ ಕೂಡ ಹೆಂಗೆ ಇಡ್ಡೆ ಬರುವೇರು ಹೆಂಗೆ ನೆರ್ರೆ ಅವೇ ನನೇ ಬರ್ಬರು ನಾನೊಂದಿನ ಬಲ್ಲೆ ಬಕ್ಕ ಬಾಜಂದ ಪುರ ದೆಕ್ಕದು ಬಲ್ಲೆ ಅವೇ ಹಾಂ ನಾನು ಉಪ್ಪೆ ಮುಲ್ಪ ಬಾಯ್ ಬಾಯ್ ಥ್ಯಾಂಕ್ ಯು ಓಕೆ ಬೇರೆ ಸುರೇಶ್ ಸರ ಹಿರೇಗೊಂಜಿ ನಂದಿನಿ ಸರ್ ಹಾಂ ಓಕೆ ಸುರೇಶ್ ಸರ ಹಿರೇಗೊಂಜಿ ನಂದಿನಿ ಸೈಡ್ ಒಂಜಿ ಗಿಫ್ಟ್ ಉಂಟು ಥ್ಯಾಂಕ್ ಯು ಸೋ ಮಚ್ ಸುರೇಶ್ ಸರ ಇರ್ ಏಪ ಬರ್ಬೋದು ಸುರೇಶ್ ಸರ ಏಪ ಬರ್ಬರ್ರಿ ನಾನು ಓಕೆ ನಾನೊಂದಿನ ಬರ್ಬರ ಅದೇ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್ ಸುರೇಶ್ ಬಾಯ್ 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 ಓಕೆ ಸೂಪರ್ ಆ್ಯಂಡ್ ಮಕ್ಕಳಂತೂ ಸೂಪರ್ ಆಗಿ ಮಾತಾಡಿದ್ರು ಆ್ಯಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ ಆ್ಯಂಡ್ ಇವರು ನೆಕ್ಸ್ಟ್ ಭಾನುವಾರ ಬರ್ತಾರಂತೆ ಪಾತ್ರೆ ಎಲ್ಲ ತೊಳೆದು ಆ್ಯಂಡ್ ಇವರು ಏನು ಮಾಡ್ತಾರೆ ಅಂತ ಗೊತ್ತಿಲ್ಲ ನೀವು ಯಾವಾಗ ಬರ್ತೀರಿ ನೆಕ್ಸ್ಟ್ ಸಂಡೇ ಅಲ್ವಾ ಇಲ್ಲ ನೆಕ್ಸ್ಟ್ ಸಂಡೇ ಬಲೆ ಅವೇ ಓಕೆ ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇನೆ ಟಿಲ್ ದನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್ ಕಿಲಾಡಿ ಪುಟಾಣಿಗಳು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ನಂದಿನಿ ಮಿಲ್ಕ್, ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ, ಕುಲಶೇಖರ, ಮಂಗಳೂರು.